ॐ नमो भगवते वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। वासुदेवाय। नारायणं नमस्कृत्य नारायणं नारायणं नमस्कृत्य नमस्कृत्य नरं चैव नरोत्तमं नरं नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं व्यासं ततो जयमुदीरयेत्। ततो जयामुदीरये। नष्टप्रायेषु भद्रेषु नष्टप्रायेष भद्रेषु नित्यं भागवत सेवया नित्यं भागवत सेवया भगवती उत्तमा श्लोके भगवती उत्तमा श्लोके भक्तिर्भवति नैष्टिकी। भक्तिर्भवति नैष्टिकी। कृष्ण प्रभुवे कृष्ण। हरे कृष्ण में मातरेग्ला हरे कृष्ण श्रीमद् भागवतम क्लास बत्तनंचिन माथ भगवत भक्तरेग्ला हरे कृष्ण चंदಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 25ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇಮೆದ ಮಹಿಮೆ ಇಂಚಿನ ನಂಚದ ಐಟ್ ನಮ್ಮ ಲಾಸ್ಟ್ ಉಲ್ಲ ಅಂಜ ದೇವತ್ತೊಂಜಿ ಕೆಲವು ಪ್ರಶ್ನೆ ಕೇಂದ್ರ ಅತೆ ಅಂಚದ ಒಂಜಿ ಸ್ತ್ರೀ ಸಾಮಾನ್ಯ ಸ್ತ್ರೀಲ ಇಂಚ ದೇವರನ ಭಕ್ತಿ ಮನ್ಪುನೆ ದೇವರನ ರೂಪದ ಮಿತ್ತ ಇಂಚ ಧ್ಯಾನ ಮನ್ಪುನೆ ಅಂಚದ ಆ ವಿಷಯ ಪ್ರಶ್ನೆ ಕೇಂದ್ರ ಐಕ್ ಕಪಿಲ ಭಗವಂತ ಬಾರಿ ಪೊರ್ಲುಡು ಅರ್ನ ಅಮ್ಮ ಆಯ್ನ ದೇವಹೂತಿಗ ಉತ್ತರ ಪನೊಂದುಲೆ ರಂಚ ನಮ್ಮ ಕೋಡೆ 33ನೇ ಶ್ಲೋಕ ತೂದಿತ್ತೀನಿ ನಮ್ಮ 34ನೇ ಶ್ಲೋಕ ತೂಕವೆ ಅನ್ ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ನೈಕಾತ್ಮಾತ್ಮಂ ಮೇ ಸ್ಪೃಹಯಂತಿ ಕೇಚಿನ್ ಮತ್ಪಾದ ಸೇವಾಭಿರತಾ ಮದೀಹ ಏನ್ಯೋನ್ಯತೋ ಭಾಗವತ ಪ್ರಸಜ್ಯ ಸಭಾಜಯಂತೆ ಮಮ ಪೌರುಷಾನಿ ನ ಏಕಾತ್ಮಾತ್ಮಂ ವೈ ಸೃಹಯಂತಿ ಕೇಚಿನ್ ಮತ್ಪಾದಸೇವಭಿರತಾ ಮದೀಹ ಯೋನ್ಯೋನ್ಯತೋ ಭಾಗವತ ಪ್ರಸಜ್ಯ ಸಭಾಜಯಂತೆ ಮಮ ಪೌರುಷಾನಿ. ನಾನು ಅವರ ಪನ್ಪೆ ಬೊಕನಮ್ಮ ಈ ಶ್ಲೋಕನ್ ರಿಪೀಟ್ ಮನ್ಪುಗ ನೈಕಾತ್ಮತಾಂ ಮೇ ಸ್ಪೃಹಯಂತಿ ಕೇಚಿನ್ ಮತ್ಪಾದಸೇವಾಭಿರತಮದೀಹ ಏನ್ಯೋನ್ಯತೋ ಭಾಗವತ ಪ್ರಸಜ್ಯ ಸಭಾಜಯಂತೆ ಮಮ ಪೌರುಷಾನಿ. ಮಾತೆಲ್ಲ ಶ್ಲೋಕ ಪಲ್ನವೆ. ಹರೇ ಕೃಷ್ಣ. नैकात्मकं नैकात्मतां स्पृहयन्ति केचिन् पादसेवाभिरतामदीह अन्योन्यतो भागवताः प्रसज्य जयन्ते मम पौरुषाणि एकात्मतां मे स्पृहयन्ति केचिन् मत्पादसेवाभिरतामदीह अन्योन्यतो
भागवता प्रसन्न सभा जयन्तु मम पौरुषाणि निरात्मतां मे स्पृहयन्ति केचित् भागसेवाभिरता मतिहा कृष्ण माथेरेग्ला नैकात्मतां मे स्पृहयन्ति केचिन् मत्पादसेवाभिरता मदीहा इन्योन्यतो भागवत प्रसज्य सभाजयन्ते मम पौरुषाणि न यापग्ल इज्जि ಏಕಾತ್ಮತಾಂ ಐಕ್ಯ ಆಪುನೇನು ಮೇ ಎಂಡ ಎನ್ನ ಸ್ಪೃಹಯಂತಿ ಇಚ್ಛಿಸವೆರು ಕೇಚಿತ್ ಏರು ಮತ್ಪಾದ ಸೇವಾ ಎನ್ನ ಚರಣಾರವಿಂದದ ಸೇವೆಡು ಅಭಿರತ ಮಗ್ನೆರಾದ್ ಮಹತ್ ಇಹ ಎನನು ಹೊಂದರೆ ಪ್ರಯತ್ನಿಸೊಂದಿಪ್ಪು ನಕ್ಲು ಏರು ಅನ್ಯೋನ್ಯತ ಪರಸ್ಪರ ಭಾಗವತ ಶುದ್ಧ ಭಕ್ತರು ಪ್ರಸಜ್ಯ ಸೇರೊಂದು ಸಭಾಜಯಂತೆ ಪುಗರೊಂದು ಪುಗರುವೆರ ಭಗವಂತನ ಗುಣಗಾನ ಮನ್ಪೆರು ಮಮ ಎನ್ನ ಪೌರುಷಾನಿ ಅದ್ಭುತ ಕ್ರಿಯೆಲೇನು ಅಂಚದು ಮುಲ್ಪ ಕಪಿಲ ಭಗವಂತ ಪನೊಂದುಲೆರ ಆರು ಪ್ರಶ್ನೆಗೆ ಏಂದಿತ್ತೆರತೆ ಪಾದ ಸೇವೆಡೆಂಚ ಮನ್ಪುನೆ ಭಗವಂತನ ಏಕ್ ಪನೊಂದುಲೆರ ಭಕ್ತಿ ಸೇವೆದ ಕ್ರಿಯೆಡ್ ಆಸಕ್ತನಾಯ್ನ ಎನ್ನ ಪಾದ ಕಮಲದ ಸೇವೆಡ್ ಸದಾ ನಿರತನಾಯ್ನ ಶುದ್ಧ ಭಕ್ತೇರೆ ಎನ್ನೊಟ್ಟಿಗೆ ಒಂಜಾಯರೆ ಯಾಪಗ್ಲ ಇಚ್ಛೆ ಮನ್ಪುಜೆರು ತುಲೆ ಅಂಚ ದಾಯ್ತ ಪಂಡ ಮುಕ್ತಿಡ್ ನಮಗೆ ಶಾಸ್ತ್ರ ಪನ್ಪುಂಡು ಐನ್ ಟೈಪುದ ಮುಕ್ತಿ ಉಂಡಿಗೆ ಐಟ್ ಈ ನಿರಾಕಾರವಾದಿನಕ್ಲು ಮಾಯಾವಾದಿನಕ್ಲು ದಾಖಲೆ ಓ ಮುಕ್ತಿ ಬೋರ್ಡ ಏನೇ ಪಂಡ ಸಾಯುಜ್ಯ ಸಾಯುಜ್ಯ ಮುಕ್ತಿ ಪಂಡ ದೇವೆಡ ಪೋದು ಲೀನಾಪಣ್ಣ ಅಂಡ ಇಂದು ಭಕ್ತರೆ ಪನ್ನತೆ ಭಕ್ತರೆಗೆ ನಾಲ್ ಮುಕ್ತಿ ಉಂಡು ಒಂಜಿ ಸಾಲೋಕ್ಯ ಪಂಡ ದೇವೆರ್ನ ಲೋಕಡ್ ವಾಸ ಮನ್ಪುನ ಬೊಕ್ಕ ಸಾಮೀಪ್ಯ ಅಂದು ಸಾಮೀಪ್ಯ ಪಂಡ ದೇವೆರ್ನ ಲೋಕಡೆ ದೇವರೆಗೆ ಕೈತಲಾದುಪ್ಪುನ ಬೊಕ್ಕ ಸಾರೂಪ್ಯ ದೇವೆರ್ನಂಚನೆ ರೂಪ ಉಪ್ಪುನ ಬೊಕ್ಕ ಶಾಷ್ಟಿ ದೇವೆರ್ನಂಚನೆ ಐಶ್ವರ್ಯ ಉಪ್ಪುನ ಈ ನಾಲ್ ಬಗೆತ ಇನ್ನು ಭಕ್ತರೇ ಪನ್ನ ಅಂಚದ್ ಅಂಡ ಏರು ದೇವೆರ್ನ ಭಕ್ತಿ ಸೇವೆದ ಕ್ರಿಯೆಡ್ ಆಸಕ್ತನಾಯ್ನೆ ಎನ್ನ ಪಾದ ಕಮಲದ ಸೇವೆಡು ಸದಾ ನಿರತರಾಯ್ನ ಶುದ್ಧ ಭಕ್ತೆ ಎನ್ನೊಟ್ಟಿಗೆ ಒಂಜಾರೆ ಆಪಲ ಇಚ್ಛೆ ಮನ್ಪೂಜೆ ಐಕ್ಯ ಆರೆ ಆಪಲ ಇಚ್ಛೆ ಮನ್ಪೂಜೆಗೆ ಅಂಚದ್ ಹಿಮ್ಮೆಟ್ಟಂದೆ ನಿರತನಾಯ್ನ ಅಂಚಿನ ಭಕ್ತೆ ಸದಾ ಎನ್ನ ಲೀಲೆಲೇನು ಕ್ರಿಯೆಲೇನು ಸ್ತೋತ್ರಗೈವೆ ಭಗವಂತನ ಲೀಲತೆ ಭಗವಂತನ ಲೀಲೆ ಅದ್ಭುತವಾಯಿನ ಪಂಡ ಭಕ್ತರಿಗೆ ಐಟೆ ಆನಂದ ತಿಕ್ಕೊಂಡಿಗೆ ಐನ್ ಪನ್ಪುನೇಟ್ ಕೇನುನೇನು ಐನ್ ಚರ್ಚೆ ಮನ್ಪುನೇಟ ಭಾಗವತ ಪನ್ಪುನ್ ಅಂಚದ್ ಐನ್ ನಮ್ಮ ಕಲ್ಪೋಡಿಗೆ ಭಕ್ತರ್ನ ಸಂಗಡ್ ನಮ್ಮ ಎಂಚ ದೇವೇರ್ನ ವಿಷಯನ ಡಿಸ್ಕಷನ್ ಮನ್ಪೋಡು ನಮ್ಮ ಕಲ್ಪೋಡು ಭಕ್ತರ್ನ ಸಂಘ ಬೋರ್ಡು ನಮಕ್ ಎಡ್ಡೆ ಭಾಗವತನೇ ಪನ್ಪುಂಡು ಸುಮಾರು ಶ್ಲೋಕೊಂಡು ಭಾಗವತಡು ಅಂಚದ್ ಅಕ್ಲು ಸ್ತೋತ್ರಗೈವೇರು ಅಂಚದ್ ಪ್ರಭುಪಾದನೇಕ ಬಾರಿ ಪೊರ್ಲುಡು ಭಾವಾರ್ಥ ನಮಕ್ ಪೊರ್ಲುಡು ವಿವರಿಸ್ತವೇರು ತುಲೆ ಮುಲ್ಪ ಅವೇನೆ ಪನೊಂದುಲ್ಲೇರು ಅವೇ ಇತ್ತೆ ನಮ್ಮ ಆಲ್ರೆಡಿ ತುಯ್ಯ ಧರ್ಮ ಗ್ರಂಥಲೆಡ್ ಐನ್ ಬಗೆತ ಮುಕ್ತಿಲೇನು ಪನೆರಾತುಂಡು ಐನ್ ಬಗೆತ ಧರ್ಮ ಗ್ರಂಥಲೆಡ್ ಐನ್ ಬಗೆತ ಮುಕ್ತಿನ ಪನೆರಾತುಂಡು ದೇವೋತ್ತಮ ಪರಮ ಪುರುಷನೊಟ್ಟಿಗೆ ಒಂಜಾಪುನ ಇಜಿನ ತನ್ನ ವೈಯಕ್ತಿಕತೆಯನ್ನು ತೊರೆದು ಪರಮ ಚೈತನ್ಯದ ಲೀನಾಪುನ ಒಂಜಿ ಮುಲ್ಪ ದಾದ ಪಂತೇರು ದೇವೋತ್ತಮ ಪರಮ ಪುರುಷನೊಟ್ಟಿಗೆ ಒಂಜಾಪುನ ಇಜಿನ ತನ್ನ ವೈಯಕ್ತಿಕತೆಯನ್ನು ತೊರೆದು ಪರಮ ಚೈತನ್ಯದ ಲೀನಾಪುನ ಒಂಜಿ ಐನ್ ಏಕಾತ್ಮತಾಂ ಎಂದು ಪನ್ಪೇರು ಲೆಪ್ಪೆರಾಪುಂಡು ಪಂಡ ಭಕ್ತೆ ಈ ಬಗೆತ ಮುಕ್ತಿನ ಯಾಪಲ ಒಪ್ಪುಜೆಗೆ ಉಪನಿಷತ್ ಪನ್ಪುಂಡು ಉಪನಿಷತ್ತುಲ ತುಲೆ ಏತ್ ಪನ್ಪೇರ್ ಪಂಡ ನಮ್ಮ ಶಾಸ್ತ್ರ ಬಾರಿ ಸ್ಪಷ್ಟ ಈ ವಿಚಾರಡು
ಶಾಸ್ತ್ರ ಏತ್ ಸ್ಪಷ್ಟವಾದ ನಮಕ್ ತೆರಿಪಾವಣ್ ಪಂಡ ನಮ್ಮ ತೂವಲಿ ತುಲೆ ನಮ್ಮ ಊತುಂಡ ಮುಕ್ತಿಕೋ ಉಪನಿಷತ್ ಅದೇ ಅಂಚದ ಒಂದು ಶುಕ್ಲ ಯಜುರ್ವೇದರ್ದು ನೂತೆನ್ಮ ಉಪನಿಷತ್ತದ ಸಂಗ್ರಹ ಪಣ ನೆಟ್ಟು ನೂತೆನ್ಮ ಉಪನಿಷತ್ತದ ಸಾರ ಉಂಡು ಅಂಚದೊಂದು ಅತ್ಯುನ್ನತವಾಯಿನ ಜ್ಞಾನ ಬೊಕ್ಕ ನಮಕ್ ದೇವೇರ್ನ ಆಡೆ ಪೋಪುನ ಮಾರ್ಗಣ ಒಂದು ತೆರಿಪ ಉಂಡು ಅಂಚ ನೆಟ್ಟು ಮುಲ್ಪ ನಮ್ಮ ಪ್ರಸ್ತಾವನೆಡೆ ತೆರಿಪದ ಅಂಚದ ಉಪನಿಷತ್ತನ ಅರ್ಥ ಮಂತುನ್ನ ಆತು ಸುಲಭದ ಕೆಲಸ ಆತು ಅವೇ ಉಪನಿಷತ್ತನ ಅರ್ಥ ಮಂತುನ್ನ ಆತು ಸುಲಭದ ಕೆಲಸ ಆತು. ಉಪನಿಷತ್ ಪಂಡ ಭಾರಿ ಡಿಫಿಕಲ್ಟ್ ಸಬ್ಜೆಕ್ಟ್. ಅಂಚದ ಮುಲ್ಪ ನಮ್ಮ ತೂವಲಿ ಅಂಚದ ಮುಲ್ಪ ಈ ನಾಲ್ನ ಮುಕ್ತಿಕ ಉಪನಿಷತ್ಲ ಪನ್ಪುಂಡು ಅಂಡ ಶಾಸ್ತ್ರ ಟೋಟಲ್ ಆದ ನಾವು ಪುರಾಣ ಮತ್ತೆ ಕ್ಲಿಯರ್ ಆದ ಪನ್ಪುಂಡು ಐನ್ ಟೈಪ್ದ ಮುಕ್ತಿನ ಐನೇ ಭಾವಾರ್ಥ ಪ್ರೌಪತ್ ಪನ್ಪುಂಡು ಅಂಚತ್ತುಲೆ ಈ ಮುಕ್ತಿಕೋ ಉಪನಿಷತ್ ಅದೇ ಪುದರ್ ಪನ್ಪುನಂಚೆನೆ ಅಂಚದ ನೆತ್ತ ಜ್ಞಾನ ಭಾರಿ ಡೀಪ್ ಸುಮಾರು 150 ಮಿತ್ತು ಶ್ಲೋಕ ಉಂಡೆಟ್ಟು ಮುಕ್ತಿಕ ಉಪನಿಷತ್ ಮಲ್ಲ ಉಪನಿಷತ್ ಪಂಡ ಇಂದು ನಮಕ್ ಮುಕ್ತಿದ ಬಗ್ಗೆ ವಿಷಯಡೆ ಚರ್ಚೆ ಉಪನೆಟ್ಟು ಅಂಚತ್ತುಲೆ ನಮಕ್ ಇತ್ತೆ ಸನಾತನ ಧರ್ಮಡ್ ನಮಕ್ ಬೇಸ್ ಎಂಜಿನ ಪಂಡ ವೇದ ಅಂಚದ ವೇದದ ಅಂತಿಮ ಭಾಗನು ಐತೆ ವೇದಡ್ ಬೇತೆ ಬೇತೆ ಸೆಕ್ಷನ್ ಉಂಡತೆ ಕರ್ಮಕಾಂಡ ಜ್ಞಾನಕಾಂಡ ಉಪಾಸನಕಾಂಡ ಅಂಚದ ಈ ಜ್ಞಾನಕಾಂಡಡ್ ಬರ್ಪುನ ಉಪನಿಷತ್ತು ಅಂಚದ ವೇದಾಂತ ಇಜಿನ ಉಪನಿಷತ್ತುಲು ಪಣದ ಲೆಪ್ಪರ ಆಪುಣ ಅಂಚದ ಋಷಿ ಮುನಿನ ಅಕ್ಲನ ತಪೋ ಶಕ್ತಿ ಹಿಡ್ದು ಅಂಚದ ತುಯಿನ ಪರಮ ಸತ್ಯದ ದರ್ಶನನೇ ಈ ಉಪನಿಷತ್ ಅಂಚದ ಸಾಮಾನ್ಯವಾದ ನೂತ ಉಪನಿಷತ್ ಎನ್ಮ ಉಪನಿಷತ್ ಬಗ್ಗೆ ತೆರೆದುಂಡು ಅಂಚದ ಈ ನೂತೆನ್ಮ ಉಪನಿಷತ್ ಪಟ್ಟಿ ಉಪ್ಪುನ್ನೆ ನಮಕ್ ಒಯ್ತು ಪಂಡ ಮುಕ್ತಿಕ ಉಪನಿಷತ್ ಪ್ರಭುಪಾದ ಕೋಟ್ ಮನ್ಪೇರು ಚೈತನ್ಯ ಚರಿತಾಮೃತದ ಆದಿಲೀಲೆದ 7ನೇ ಅಧ್ಯಾಯಡವೆ ಈ ಉಪನಿಷತ್ ಬಗ್ಗೆ ಪನ್ಪೇರು ನೂತೆನ್ಮ ಉಪನಿಷತ್ ಪುದರ್ಲ ಪನ್ಪೇರು ಅಂಚದ ಈ ಉಪನಿಷತ್ ಉಂಡತೆ ಒಂಜಿ ಖಾಲಿ ಗ್ರಂಥ ತೌ ಬದಲಾದ ಇಡೀ ಉಪನಿಷತ್ ಸಾಹಿತ್ಯ ಗೊಂಜಿ ದಿಕ್ಸೂಚಿ ಇತ್ತನಂಚೆನೆ ಪಣ ಮ್ಯಾಪ್ ಇತ್ತನಂಚೆನೆ ಪಂಡ ನೆಟ್ಟು ನಮಕ್ ಈ ಉಪನಿಷತ್ತಡ್ ಗೊತ್ತಾಪುಂಡು ಪಂಡ ಈತ್ ಉಪನಿಷತ್ತಡ್ ದಾದ ವಿಷಯ ಪಂತೇರು ಭಾರಿ ಪೊರ್ಲುಡ್ ಪನ್ಪೇರು ಅವಲೊಂದು ಚರ್ಚೆ ನಡಪುನ್ನೆ ಶ್ರೀರಾಮ ಬೊಕ್ಕ ಆಂಜನೇಯ ನ ಭಾರಿ ಪೊರ್ಲುದ ಸಂಭಾಷಣೆ ಮುಕ್ತಿಕ ಉಪನಿಷತ್ತಡು ಅಂಚದ ಈ ಉಪನಿಷತ್ತದ ಸೌಂದರ್ಯಪ್ಪನ ನೆತ್ತ ಸಂವಾದ ಶೈಲಿಡು ಅದೇ ಭಾರಿ ಪೊಲುದ ಸಂವಾದ ನೆಟುಂಡು ಅಂಚದ ಮುಲ್ಪ ಶಿಷ್ಯ ಜ್ಞಾನದ ಬಡವಿತ್ತನಾರು ಅವು ಏರು ಭಕ್ತ ಶಿರೋಮಣಿ ಆಯ್ನ ಹನುಮಂತ ಅದೇ ಪಂಡ ಜ್ಞಾನದ ಬಡವು ಬೋಡಿಗೆ ಶಾಸ್ತ್ರ ಪನ್ಪುಂಡು ಅದೇ ಪಣ ನಮಕ್ ಜೀವನದ ಆಸೆ ಬೋಡಿಗೆ ದೇವರನ ಬಗ್ಗೆ ಕಲ್ಪುನೇಟ್ ಹಿಂಗ್ ಕಲ್ಪೋಡು ಇಂಕ್ ನಲ್ಲ ತೆರಿಯೋಡು ದೇವರನ ಜ್ಞಾನ ಸಂಪಾದನೆ ಮನ್ಪೋಡು ಶಾಸ್ತ್ರ ಪನ್ಪುಂಡು ಅಂಚದು ಹನುಮಾನ್ಜಿ ಅಂಚ ಅರೆಗ್ ದೇವರನ ವಿಷಯಕ್ಕೇನು ನೆಟ್ ಕಲ್ಪುನೇಟ್ ತುಲೆ ಅದೇ ಒಲ್ಪ ಐತೆ ಅರೆ ಗೊತ್ತಿತ್ತಂಡಲ್ಲ ಒಲ್ಪ ರಾಮಾಯಣ ಆಪುಂಡು ಅಲ್ಪ ಹನುಮಾನ್ಜಿ ಬತ್ತುಕುಲ್ಲೇರು ಒಲ್ಪ ರಾಮಾಯಣ ನಡಪುಂಡು ಅಲ್ಪ ಹನುಮಾನ್ಜಿ ಬತ್ತುಕುಲ್ಲು ಕೇನುವೇರು ಅಂಚದು ಭಕ್ತ ಶಿರೋಮಿನಯನ ಹನುಮಂತ ಅಂಚದು ಗುರು ಏರ್ಪಂಡ ಈ ಉಪನಿಷತ್ತಡು ಸಾಕ್ಷಾತ್ ಮರ್ಯಾದ ಪುರುಷೋತ್ತಮಾಯನ ಶ್ರೀರಾಮಚಂದ್ರ ಅಂಚದು ಎಂಚ ಕತೆ ತುಲೆಂದು ಸ್ಟೋರಿ ಫಾರ್ಮ್ಡ್ ಉಂಡು ಅದೇ ಸ್ಟೋರಿ ಪಂಡ ಮಾತೆರೆಗ್ಲ ಬಾರಿ ಇಷ್ಟ ಆಪುಂಡು ಅದೇ ಒಂಚ ತತ್ವ ಪಾತೆರ್ನಂಗಂದು ಆಪುಂಡು ಅಂಚ ತತ್ವಲ ಪನ್ಪುಂಡು ಅಂಡ ಸ್ಟೋರಿ ಫಾರ್ಮ್ಡ್ ಉಂಡು ಅಯೋಧ್ಯೆನ ಸಿಂಹಾಸನಡ್ ವಿರಾಜಮಾನಾದ ರಾಮ ಆಂಜನೇಯನ ಅಂಚ ರಾಮನ್ ಆಂಜನೇಯ ಬತ್ತದ ಪ್ರಶ್ನೆ ಮನ್ಪುಣ ಪ್ರಭು ಈ ಭವಸಾಗರದ ಮುಕ್ತಿ ಪಡೆಯುವನ ಸುಲಭ ಸಾಧಿಯುವು ಅಂಚ ನಮ್ಮ ಪುರ ಶಾಸ್ತ್ರದಾದ ಉಂಟು ತುಲೆ ಪ್ರಶ್ನೋತ್ತರ ಅವೇ ಅನಿತ ನಿಂದಾಯ ಪನ್ನೆ ಪಂಡ ಮುಲ್ಪ ಮುಕ್ತಿದ ವಿಷಯ ಪಂಡು ಅದೇ ಪ್ರಭುಪಾದ ಭಾವಾರ್ಥ ನಮಕ್ ದಾದ ಪಂಡೇರು ಕೆಲವರಿಗೆ ಉದಾಯ ಪ್ರಭುಜಿ ಅಂಚದ ಭಾಗವತಡ್ ಮುಲ್ಪರ್ದು ನಮ್ಮ ದಾಯ ಉಪನಿಷತ್ಗೆ ಜಂಪ್ ಆಯ್ನೆ ಅಂಚದ ಮುಲ್ಪ ನಮಕ್ ಪ್ರಭುಪಾದ ಸ್ಪಷ್ಟ ಪನ್ಪೇರು ಧರ್ಮ ಗ್ರಂಥಲೆಡ್ ಐನ್ ಬಗೆತ ಮುಕ್ತಿನ ಪನ್ನೇರಾತನ್ ಅಂಚದ ಐಟ್ ಸಾಯುಜ್ಯ ಅವೇ ಆ ಸಾಯುಜ್ಯದ ಚರ್ಚೆ
ಈ ಒಯ್ಟುಂಡು ಮುಕ್ತಿಕ ಉಪನಿಷತ್ತುಡು ಅಂಚದ ಆ ಹನುಮಾನ್ಜಿ ಪ್ರಶ್ನೆಕೇನು ವೇರು ಭಗವಂತಡ ಈ ಭವ ಸಾಗರದು ಪಂಡ ಜನನ ಮರಣ ಚಕ್ರದು ಮುಕ್ತಿ ಪಡೆಯುನ ಸುಲಭವಾಯಿನ ಸಾಧ್ಯವು ಪಂಡದ ಪ್ರಶ್ನಿಸವರ ಐಕ್ ಉತ್ತರವಾದ ರಾಮ ಕೊರ್ನ ಉಪದೇಶನೇ ಈ ಮುಕ್ತಿಕೋ ಉಪನಿಷತ್ ಒರೇ ಭಕ್ತೆ ಬೊಕ ಭಗವಂತನ ನಡುತ್ತ ಈ ಸಂವಾದ ಉಂಡತೆ ಅತ್ಯಂತ ಮಧುರ ಭಾರಿ ಇಂಟ್ರೆಸ್ಟಿಂಗ್ ಆಯ್ನ ವಿಷಯಂದು ಅಂಚನೆ ಜ್ಞಾನಪೂರ್ಣವಾದ ಭಾರಿ ಹೈ ಲೆವೆಲ್ದ ಉಪನಿಷತ್ ಪಂಡ ಅಂಚನೆ ಆಯ್ತು ಒಂಜಿ ಮಂತ್ರಲ ಅಂಚಿನ ಅತ್ತ ಪವರ್ಫುಲ್ ಆಯ್ನ ಅಂಚದ ಅವು ಏರು ಭಕ್ತಿಡ್ ಐನು ಶ್ರದ್ಧಾ ಭಕ್ತಿಡ್ ಗುರು ಪರಂಪರೆದ ಸ್ವೀಕಾರ ಮನ್ಪಿರ ಅಕ್ಲಿಗೆ ಮಾತ್ರ ಉಪನಿಷತ್ತು ಸರಿಯಾದ ಜ್ಞಾನ ಬರ್ಪಣೆ ಮಾತ್ರೆಗಳು ಬರ್ಪುಜಿ ಅವಳ ಅಕ್ಲ ಪ್ಯೂರಿಟಿ ಬೋರ್ಡು ಶುದ್ಧತೆ ಬೋರ್ಡು ಅವೇ ಅಂಚದ ಮುಕ್ತಿಕೋ ಉಪನಿಷತ್ ಕೇವಲ ಒಂಜಿ ಹಂತಗ ಸೀಮಿತಗೊಳ್ಳುಜಿ ಅವು 4 ಪ್ರಕಾರದ ಮುಕ್ತಿಲೇನು ವಿವರಿಸವನವೇ ಅಂಚದ ಮುಲ್ಪ ಪಾಡ್ದಂಡು 4 ಪ್ರಕಾರದ ಅಣ 5 ಪ್ರಕಾರದ ಉಂಡು ಅಂಚದ ನೆಟ್ ಒಂಜಿ ಇಜ್ಜಿ ಶಾಷ್ಟಿ ಪಂಡ ದೇವೆರ್ನ ಅಂಚೆನ ಐಶ್ವರ್ಯ ಉಪ್ಪುನ ಐನು ಒಂಜಿ ಪಂತಜೇರ್ ಮುಕ್ತಿ ಕೋಡ್ ಬೇರೆ ಪುರಾಣಲ್ ನಮಕ್ ಸ್ಪಷ್ಟ ತೆರಿಪಾವನು ಅವೇ ನಮ್ಮ ಕಲ್ಪ ನೆಕ್ಸ್ಟ್ ಅಂಚದ ನು ಯಾನ್ ಎಕಡೆ ಪಂಡೆ ಮಾತೆರೆಗ್ಲ ಐನ್ಲ ಪಂಡೆ ಪುದರ್ ಅಂಡಲ ಒಂಜಿನೆದ ಸಾಲೋಕ್ಯ ಪಂಡ ಭಗವಂತನ ಲೋಕಡ್ ವಾಸ ಮನ್ಪುನ ನೆನಪುದಿಯರೆ ಈಸಿ ಲೋಕ್ಯ ಪಂಡ ಲೋಕಡ್ ಸಾಲೋಕ್ಯ ದೇವರ್ನ ಲೋಕಡ್ ವಾಸ ಮನ್ಪುನ ಅಂದತೆ ಅಂಚ ನೆನಪುದಿವಲೆ ಅವೇ ಸಾಮೀಪ್ಯ ಶಬ್ದದ ಅರ್ಥ ಕೈತಲ್ ದೇವರ್ನ ಲೋಕಡೆ ದೇವರಿಗೆ ಮಸ್ತ್ ಕೈತಲ್ ಆದುಪ್ಪುನ ಅವೇ ಅಂಚದ ಸಾರೂಪ್ಯ ಪಂಡ ಭಗವಂತನಂಚನೆ ದಿವ್ಯ ರೂಪನ್ ಪಡೆಯೋನ ರೂಪ್ಯ ಅದೇ ಅರ್ಥ ಮಂತಲ್ ನೆನಪುದಿಯರೆ ಈಸಿ ಅವೇ ಏರು ಪಂಡ ಶ್ರದ್ಧೆ ಬೋಡತ್ತೆ ಅದೇ ಪಂಡ ಏರು ಕಲ್ಪೇರು ಏರಿಗೆ ದೇವರ್ನ ವಿಚಾರ ಕಲ್ಪೇರು ಉಂಡ ಅಕ್ಲ ಆತು ಶ್ರದ್ಧೆಡ್ ಏರು ದೇವರ್ನ ಜ್ಞಾನ ಸ್ವೀಕಾರ ಮನ್ಪೇರು ಅಕ್ಲಿಗೆ ಜ್ಞಾನ ಅರ್ಥ ಆಪುಂಡು ದೇವೇರ್ ಅಕ್ಲಿಗೆ ಜ್ಞಾನ ಪ್ರಕಟ ಮನ್ಪಾವೇರು ಅದೇ ದೇವೇರ್ ಕೊರ್ಪೇರಿಗೆ ಏರು ಪ್ರಾಮಾಣಿಕವಾದುಲ್ಲೇರು ಅದೇ ಭಗವಂತನ ಆಶ್ರಯಗೆ ತೊಂದ್ಬೇರು ಅಕ್ಲಿಗೆ ಪೂರೆಲ್ಲ ಭಗವಂತನೇ ರಿಲೀವ್ ಮನ್ಪೇರು ಭಗವಂತ ಅರ್ಥ ಮನ್ಪಾವೇರು ಶಾಸ್ತ್ರ ಅರ್ಥ ಆಪುಂಡು ಅದೇ ಶಾಸ್ತ್ರನ ಪಣ ಎಂಕ್ ಅವು ಗೊತ್ತುಂಡು ಒಂದು ಗೊತ್ತುಂಡು ಯಾನ ಮಲ್ಲ ಸಂಸ್ಕೃತದ ಪಂಡಿತ ಆಯ್ಟಿಗೆ ಅವು ಅರ್ಥ ಆಪುಜಿ ಭಗವಂತ ಗೀತಾಡು ಒಲ್ಲ ಪಂತಜರು ಪಂಡಿತ ಮಾಮಭಿ ಜಾನಾತಿಂದ ಇಜ್ಜಿ ಭಗವದ್ಗೀತಾಡು ದಾದ ಉಂಡು ಅದೇ ದಾದ ಪನ್ಪು ನಮಕ್ ಭಗವದ್ಗೀತೆ 18.55 ಅದೇ ದಾದ ಪನ್ಪುಂಡು ಏರೆಗ್ ತೆರಿಯೋಣಲಿ ದೇವರೇನು ಸರಿಯಾದ ಏರೆಗ್ ತೆರಿಯೋಣಲಿ ಬಾರಿ ಸ್ಪಷ್ಟವಾದ ಕೃಷ್ಣ ಪನ್ಪೇರು ಅದೇ 18.55 ಕೃಷ್ಣ ನಮಕ್ ಬಾರಿ ಸ್ಪಷ್ಟವಾದ ತೆರಿಪಾವೇರು ಈ ಭಗವದ್ಗೀತು ಶಾಸ್ತ್ರ ಅರ್ಥ ಆಪನೆಗೆ ಭಕ್ತ್ಯಾ ಮಾಮಭಿಜಾನಾತಿ ಯಾವನ್ ಯಶ್ಚಾಸ್ಮಿ ತತ್ವತಃ ತತೋ ಮಾಂ ತತ್ವತೋ ಜ್ಞಾತ್ವಾ ವಿಶತೆ ತದಂತರಂ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಭಗವಂತ ಮತ್ತೆ ಭಕ್ತಿ ಸೇವೆಡ್ದು ಮಾತ್ರ ದೇವೋತ್ತಮ ಪರಮ ಪುರುಷನಾಯನ ಎನನ್ ಯಾನ ಇಪ್ಪುನಂಚಿನ ಮನುಷ್ಯ ಅರ್ಥಮಂತೋನುವೆ ಇಂಚಿನ ಭಕ್ತಿಡ್ದು ಮನುಷ್ಯ ಎನ್ನ ಪೂರ್ಣ ಪ್ರಜ್ಞೆನ ಪಡೆನಗ ಐ ಭಗವದ್ಧಾಮನ ಪ್ರವೇಶ ಮನ್ಪೇ ತುಲೆ ಸ್ಪಷ್ಟವಾದ ಪಂತೇರು ಅವೇ ಇದನ್ ಮಾತೆಲ್ಲ ನೆನಪಿಯೋಳು ಅದೇ ಅಂಜದ್ ಭಕ್ತಿಡ್ದು ಮಾತ್ರ ಶಾಸ್ತ್ರ ಅರ್ಥ ಆಪುಂಡು ಅವಳ ಭಕ್ತಿಡಿಯರು ಅಧ್ಯಯನ ಮನ್ಪೇರು ತುಲೆ ಬ್ರಹ್ಮ ಸಂಹಿತೆಲ್ಲ ಪನ್ಪುಂಡು ವೇದೇಶು ದುರ್ಲಭ ವೇದನ್ ಕಲ್ತದ್ಲ ದೇವರೇನು ತೆರಿಯೋನೇರ ಭಂಗ ಅಂತ ಪನ್ಪೇರು ದುರ್ಲಭ ನೆಕ್ಸ್ಟ್ ಅದುರ್ಲಭಂ ಆತ್ಮಭಕ್ತು ಆ ದುರ್ಲಭ ಏನ ಭಗವಂತ ಭಕ್ತಿಗೆ ಅದುರ್ಲಭ ಪೆರಿಗೆ ಅಂಚದ್ ಮುಲ್ಪಲ ನಮ್ಮ ಮನ್ಪುನಾಗ ಮುಲ್ಪ ಪಾಡ್ದ ಅಂಚತ್ತುಲೆ ಮುಲ್ಪಲ ಹೆಚ್ಚಿನಕ್ಲೆ ದಾದವಂಡು ಈ ಸಾಯುಜ್ಯದ ಕನ್ಫ್ಯೂಷನ್ ವರ್ಕ್ ನೈಕೋಸ್ಕರ ಮುಲ್ಪ ಕೊರ್ತುನೆ ಸಾಯುಜ್ಯದ ತಿರ್ತು ಭಗವಂತನ ತೇಜಸ್ಸುಡು ಒಂಜಾಪುನ ಪಂಡ ವೈಷ್ಣವ ಆಚಾರ್ಯರು ಬೊಕ್ಕ ಈ ಉಪನಿಷತ್ತದ ಒಲ ಅರ್ಥದ ಪ್ರಕಾರ ನೆಡ್ದು ಪುರ ಮಿಗಿಲಾಯಿನವು ಶುದ್ಧ ಭಕ್ತಿ ಭಗವಂತನ ಸೇವೆ ಮನ್ಪುನ ಪರಮ ಮುಕ್ತಿ ಪನ್ಪುನ ಮುಲ್ಪದ ಗುಪ್ತ ಸಾರ ಪಂಡ ಹೆಚ್ಚಿನಾಗ್ಲಿಗೆ ಡೌಟ್ ಬರ್ಬಿಟ್ಟು ಪಂಡ ಉಪನಿಷತ್ತುನು ಉಂಡತೆ ನಮ್ಮ ಏರ ಮಾಯವಾದ ದಕಲ್ ಟೀಕೆ ಬರೆತೇರು ಅಕ್ಲು ಮೆಕ್ಲಿ ಎಲ್ಲ ಬರೆಪೇರು ಉಂಡತೆ ಅಕ್ಲನ ಓದಿರ್ನ ಬಲ್ಲಿ ಪಂಡ ಅಕ್ಲೆಗ್ ಐತ ಸರಿಯಾದ ಜ್ಞಾನ ಉಪ್ಪುಜಿ ಪಂಡ ಅಕ್ಲಿನ ನಮ್ಮ ಓದು ನಾಯ್ಕೆ ಚೈತನ್ಯ ಮಹಾಪ್ರಭು ಪನ್ಪೇರು ಪಂಡ ನಮ್ಮ ಭಕ್ತೇರ್ನ
ಟೀಕ ಓದೋಳಿ ಇರ್ ಭಕ್ತರು ಟೀಕ ಬರೆಪೇರು ಉಪನಿಷತ್ತನ ಅಕ್ಲೆಗ್ ಅರ್ಥ ಆಪುಣ ಅಂಚದ ಅಕ್ಲು ಪೊರ್ಲುಡ್ ಎಕ್ಸ್ಪ್ಲೇನ್ ಮನ್ಪೇರು ಅಂಚಿನಗಳ ನಮ ಕೇಂಡ ಕಲ್ತನ ನಮಕ್ ಅವು ಸರಿ ಅರ್ಥ ಆಪುಣ ಅಕ್ಲೆ ಎಂಚಿನ ಪಂಡ ಅಕ್ಲನೇ ಸ್ಟೈಲ್ ಪನ್ಪೇರು ಅದೇ ಮಾಯಾವಾದ ಅದಕ್ಕೆ ಚೈತನ್ಯ ಮಹಾಪ್ರಭು ಚೈತನ್ಯ ಚರಿತಾಮೃತ ಪನ್ಪೇರು ಮಾಯಾವಾದಿ ಭಾಷ್ಯ ಸುನುಲೆ ಹೊಯ್ ಸರ್ವನಾಸ್ ಮಾಯಾವಾದಿ ನಕ್ಲೆ ಪಾತ್ರಕ್ಕೆ ಏನು ಅಕ್ಲು ಸರ್ವನಾಶ ಅದು ಪೋಪೆ ಮಾಯಾವಾದಿ ನಕ್ಲೆ ನಮ್ಮ ಕಲ್ಪೆರವಲ್ಲಿ ನಮ್ಮ ಭಕ್ತರ್ನ ಕಲ್ಬೋಡು ಅವಾಗ ನಮಕ್ ಅರ್ಥ ನಂಚತುಲೆ ಗುರು ಪರಂಪರೆ ಬೊಕ್ಕ ಇಸ್ಕಾನ್ ದ ದೃಷ್ಟಿಕೋನಾಡು ಅಂಚದ ಈ ಉಪನಿಷತ್ತು ಟೀಕ ಬರೆತನ ಎಂಚ ಪಂಡ ತುಲೆ ಒವೇ ಜ್ಞಾನ ಸಾರ್ಥಕ ಆವಡು ಆಂಡ ನಮಕ್ ಸರಿಯಾನ ಜ್ಞಾನ ಬರೋಡು ದೇವರನ ಬಗ್ಗೆ ಸರಿಯಾನ ಅಂಡರ್ಸ್ಟ್ಯಾಂಡಿಂಗ್ ಆವಡಂಡ ಗುರು ಪರಂಪರೆದ ಮೂಲಕ ಬರೋಡು ಅಂಚೆ ಶಾಸ್ತ್ರನೇ ಪನ್ಪುಂಡು ಮುಂಡಕ ಉಪನಿಷದ್ದಾದ ಪನ್ಪುಂಡು ತದ್ವಿಜ್ಞಾನಾರ್ಥಂ ಸ ಗುರುಂ ಏವಾಭಿಗಚ್ಚೇತ್ ಪನ್ಪುನಂಚಿನೇ ಗುರುನ ಮಾರ್ಗದರ್ಶನ ಇಜ್ಜಂದೆ ಉಪನಿಷತ್ತದ ಆಲನ ತೆರಿಯುನ ಅಸಾಧ್ಯ ಅಂಚೆ ಶ್ರೀಲ ಪ್ರಭುಪಾದರು ಮುಖ ಅಂಚೆನೆ ಇಸ್ಕಾನ್ ಸಂಸ್ಥೆದ ಆಚಾರ್ಯರ್ ನಮಕ್ ಕಲ್ಪಾದು ಕೊರ್ನ ಇದೇನೆ ಅಂಚೆ ಶಾಸ್ತ್ರಲೇನು ಎಂಚ ಭಕ್ತಿದ ಕಣ್ಣಡು ತೋಡು ಪಂಡದು ಅಂಚದು ಮುಕ್ತಿಕೋಪನಿಷತ್ತದ ಪಣರಾಯನ ಜ್ಞಾನ ಖಾಲಿ ಬೌದ್ಧಿಕ ಕಸರತ್ತನ ಮನ್ಪಂದೆ ಅದೇ ಕೆಲವರು ಕಸರತ್ತು ಹೋಗ್ಬೇರು ಅಂಚದು ಭೌತಿಕ ಕಸರತ್ತನ ಮನ್ಪಂದೆ ಐನ ಕೃಷ್ಣ ಪ್ರಜ್ಞೆಯಾದ ಪರಿವರ್ತಿಸವನೆ ಎಂಚ ಪನ್ಪುನೆ ನಮ್ಮ ಗುರು ಪರಂಪರೆ ನಮಕ್ ತೋಜಾದು ಕೊರ್ತು ಅದೇ ಇರೇ ಗುರು ಪರಂಪರೆಡು ಶ್ರದ್ಧೆ ಉಂಡು ಅದೇ ಭಕ್ತಿ ಉಂಡು ದೇವಡ ಅಂಚಿನಕಲ್ ಮಾತ್ರಗೆ ಶಾಸ್ತ್ರನ ವಿವರಿಸಾರೆ ಸಾಧ್ಯ ಮಾತೆರೆಗಳ ಆಪನತ್ತು ಅಂಚದು ಶ್ರೀರಾಮಚಂದ್ರನೇ ಕೃಷ್ಣನ ಅವತಾರ ಆದಿನೇರ್ದವರ ಈ ಉಪದೇಶ ಕೃಷ್ಣ ಪ್ರೇಮಗ ನಾಂದಿಯಾದುಂಡು ಕೃಷ್ಣ ಪ್ರೇಮ ಅವೇ ಸುಮಾರು ಉಪನಿಷತ್ತು ದಯಪಂಡ ಈ ಮುಕ್ತಿಕ ಉಪನಿಷತ್ತು ದಾದ ಪಂಡ ಪೂರಾ ನಮಕ್ ಉವೇತ ಚರ್ಚೆ ಉಂಡು ನೆಟ್ಟು ವಿಶೇಷವಾದ ಪಂಡ ಭಕ್ತಿದ ಭಕ್ತಿದ ವಿಷಯ ಪನ್ಪಂಡ ಚತುಲೆ ಕಲಿಯುಗಾಗ ಮುಕ್ತಿಕೋ ಉಪನಿಷತ್ತದ ಪ್ರಸ್ತುತತೆ ಅದೇ ಪಂಡ ಉಪನಿಷತ್ತು ಉಂಡತೆ ಭಾರಿ ಭಂಗ ಅದು ಸುಲಭ ಇಜ್ಜಿ ನಮ್ಮ ಓದಪೋದು ಉಪನಿಷತ್ತು ಓದುಂಡ ಮರಲ ಅದು ಪೂ ಮಾರ್ಕೆಟರ್ ತಿಕ್ಕೊಂಡು ಮಾಯಾವಾದಿ ನಕಲ್ನ ಟೀಕ ಓದುನು ಉಂಡತೆ ಏನು ಅಂತ ಟೈಮ್ ರೀಸೆಂಟ್ ದುಂಬು ಒಂಜಿ ಕೆಲವು ತೂ ಓಡೊಂದು ಅಂದ್ ಪರ್ಚೇಸ್ ಮಂತನೆ ಪೂರಾ ಉಲ್ಟಾ ಬರೀತಾರೆ 11 ಉಪನಿಷತ್ ಪರ್ಚೇಸ್ ಮಂದೆ ಪೂರಾ ಉಲ್ಟಾ ಪೂರಾ ಅರ್ಥನೇ ಬೇತೆ ಅಂಚತುಲೆ ಅದಕ್ಕೋಸ್ಕರ ಮಸ್ತ್ ಕೇರ್ಫುಲ್ ಆದ ಪೋಡು ಶಾಸ್ತ್ರನ ಏರ್ಲ ಎಂಚಿನ ಪನ್ಪೇರ್ ಪಂಡಕ್ಕೆ ಏನು ನೆತ್ತ ನಮ್ಮ ಪರಂಪರೆ ಅದೇ ಇನ್ನು ಯಥಾರೂಪವಾದ ಕಲ್ಪೊಡೆಗೆ ನಮಗ್ ಪ್ರಭುಪಾದ ಪನ್ಪೇರ್ ಅದೇ ನಮ್ಮ ಇಂಚ ಕಲ್ಪೊಡೆಗೆ ಯಥಾರೂಪ ಆಸ್ ಇಟ್ ಈಸ್ ಪಣಿ ಮಾಯವಾದಿನ ಅಕ್ಲನೆ ಅಕ್ಲ ಮನಸ್ಸು ಬತ್ತನ ಮೀನಿಂಗ್ ಮತ್ತೆ ಪಾಡುವೆ ರೈಟ್ ಅಂಚೆತ್ತುಲೆ ಇತ್ತೆದ ಗಡಿಬಿಡಿತ್ತ ಜೀವನಾಡು ಮಾತೆರೆ ಗೊತ್ತ ಮಾತ ಗಡಿಬಿಡಿ ಮಾತೆ ಟೈಮ್ ಇಜ್ಜಿ ಏರೆಗುಂಡೆ ಟೈಮ್ ಮತ್ತೆ ಉಪನಿಷತ್ತು ಪನ್ಪೇರ್ ಅದೇ ಇರೆಗ್ ದಾಲ ಬೇಲೆಜ್ಜಿ ಅದೇ ಕೆಲವರು ಅಂಚಲ ಅನ್ಪೇರ್ ಪುರಾಣ ಉಪನಿಷತ್ ಅಂಚದ ಮಾತೆಲ್ಲ ಗಡಿಬಿಡಿ ಐನು ಓದುನ ಕಲ್ಪನೆಟ್ ಇಂಟ್ರೆಸ್ಟ್ ಕಲಿಯುಗಡ್ ಮಾತ ಧರ್ಮ ದೇವೇರ್ನ ಆಶಯ ಬುಡ್ದು ಬದುಕುನಕ್ಲೆ ಉಪ್ಪುನೆ ಅದೇ ಏರಿಗ್ಲ ಕೇಳ್ನೆಗೆ ಭಗವದ್ಗೀತೆ ಓದ್ಲೆ ಅದೇ ಭಾಗವತಂ ಓದ್ಲೆ ಅವ ಜಾಸ್ತಿ ಐನ್ ಪನ್ಪ ಉಪನಿಷತ್ತು ಇದೇನ್ ಮತ್ತೆ ಏರಿಗ್ಲ ಪನ್ಪ ದಯಪಂಡ ವಾತು ಆಪನತ್ತು ಮಂಡೆಗ ವಾರ್ ಪೋಪುಜಿ ಅಂಚದ್ ಅಕ್ಲೆಗ ಆಂಡಲ ಟೈಮ್ ಇಜ್ಜಿ ಅಂಚದ್ ಇತ್ತೆದ ಗಡಿಬಿಡಿತ್ತ ಜೀವನಡು ಮನುಷ್ಯಗ ನೂದು ಜಾಸ್ತಿ ಪಂಡ ಬುಕ್ಕುಲೇನು ಓದುನ ಟೈಮ್ ಇಜ್ಜಿ ಅಂಚದ್ ಈ ಸಮಸ್ಯೆಗೆ ಮುಕ್ತಿಕೋ ಉಪನಿಷತ್ತು ಉಂಡತೆ ಒಂಜಿ ಸುಲಭವಾಯಿನ ಪರಿಹಾರ ಕೊರ್ಪುಂಡು ಐಕೋಸ್ಕರ ಇದನ್ನು ಮಂದೆ ಅಂಚದ್ ಈ ಪೂರೆಲ್ಲ ಓದೆರೆ ಸಾಧ್ಯ ಆಯ್ಜಿನ ಕೇವಲ ಪಂಡ ಭಗವಂತ ಪನ್ಪೇರು ನುವೇ ಮುಕ್ತಿಗೆ ಉಪನಿಷತ್ ಪನ್ಪೇರು ಭಗವಂತ ಮಾಂಡುಕ್ಯನು ಓದು ಅವಲ ಸಾಧ್ಯ ಆಯ್ಜಿನ ನೂತ ಎನ್ಮ ಉಪನಿಷತ್ತದ ಸಾರನ್ ತೆರಿಲ ಅಂದ್ ಅಂಚದ್ ಆಂಡ ಇಂದು ಪೂರೆತ ಅಂತಿಮ ಗುರಿ ಎಂಚಿನ ಪಂಡ ಹರಿನಾಮ ಕೀರ್ತನೆ ಅವು ನಾವು ಮುಕ್ತಿಕ ಉಪನಿಷತ್ ಸ್ಪಷ್ಟ ಆಪುಂಡು
ಭಗವಂತನೇ ಪನ್ಪೇರು ರಾಮಚಂದ್ರ ಭಗವಂತ ಈ ಉಪನಿಷತ್ತು ಪನ್ಪೇರು ನೆಕ್ಸ್ಟ್ ತೂಕ ನಮ್ಮ ಇದು ರಾಮಾಯಣ ಓದ್ದಾಪುಣತೆ ಎಂಬೊಕ್ಕ ಮಾತಾಡಲ ಓದ್ಪಾಗವೇ ಇದೇನು ಅಂಚದಪ್ಪ ಬಾರಿ ಇಂಟ್ರೆಸ್ಟಿಂಗ್ ಒಂದು ವಿಷಯ ಪಂಡ ನಮ್ಮ ಪದ ಪದ ಅದೇ ವರ್ಡ್ ಬೈ ವರ್ಡ್ ಟ್ರಾನ್ಸ್ಲೇಟ್ ಮಂದನ್ ಅದೇ ಅಂಚನ್ ನಮಕ್ ದಾದಾಪುಣ ಉತ್ಸಾಹ ಬರ್ಪುಣು ಕಲ್ಪರೆ ಆಪುಣ ಅಂಡರ್ಸ್ಟ್ಯಾಂಡ್ ಆಪುಣ ಅದೇ ಇನ್ಸೈಟ್ ವಿವರಣೆ ಉಂಡು ಅದೇ ಆಲವಾಯಿನ ಅರ್ಥ ಇಂಚ ನಮ್ಮ ಅರ್ಥವಂತ ಓದುಂಡ ನಮಕ್ ಸ್ಪಷ್ಟ ಗೊತ್ತಾಪುಂಡು ದಾಲ ಕನ್ಫ್ಯೂಷನ್ ಉಪ್ಪುಜಿ ಅವೇ ಕ್ಲಿಯರ್ ಆಪುಂಡು ಅಂಚದು ಹರಿನಾಮ ಸಂಕೀರ್ತನೆ ಇಂದು ಪೂರಾ ಶಾಸ್ತ್ರ ಪನ್ಪುಂಡು ಉಪನಿಷತ್ಲ ಪನ್ಪುಂಡು ಅಕಲಿ ಸಂತರಣ ಪನ್ಪುಂಡು ಕೆಲವು ಅನಂತ ಸಂಹಿತ ಬೇತೆ ಬೇತೆ ಗ್ರಂಥ ಅಂಚದ ರಾಮನಾಮ ಇಜಿನ ಕೃಷ್ಣ ನಾಮ ಒಂಜಿತ್ತನ ಯಾವು ಮುಕ್ತಿ ಹಸ್ತಗತ ಆಪುಣು ಪನ್ಪುನ ಈ ಗ್ರಂಥದ ಪ್ರಾಯೋಗಿಕ ಸಂದೇಶವೇ ಈ ಗ್ರಂಥಡೆ ಪನ್ಪೆ ರಾಮಚಂದ್ರ ಭಗವಂತ ಪಂಡ ಈತು ಉಪನಿಷತ್ತಂದು ಪನ್ಪೆ ರಾಂಡ ರಾಮಚಂದ್ರ ಭಗವಂತ ಪನ್ಪೇರು ಎನ್ನ ಭಕ್ತರಿಗ ಈತು ಮಾತ ಅಗತ್ಯ ಇಜ್ಜೇನು ಅಕ್ಲ ಕಾಲಿ ಎನ್ನ ನಾಮಸ್ಮರಣೆ ಮಂತೆ ನನ್ನ ಪ್ರಾಪ್ತಿ ಮನ್ಪೇರು ಅಣ್ಣ ನಾಮಸ್ಮರಣೆ ಶ್ರದ್ಧೆ ಬೋಡು ಅದೇ ನಾಮಸ್ಮರಣೆ ಮನ್ಪಣೆ ಪಂಡ ಪರಕೆ ಸಂದಾವನೆ ಇತ್ತು ಅದೇ ಕೆಲವರು ಪರಕೆ ಸಂದಾವನೆ ಅದೇ ಎಂಚಲಾಪನು ಅದೇ ನಮ್ಮ ಏತು ಶ್ರದ್ಧಾ ಭಕ್ತಿ ಇರೋದು ಮನ್ಪ ಆತವು ನಮ್ಮ ಪಾಪನ ನಾಶ ಮನ್ಪು ಅಂಚದು ಈ ಇಂದು ಅವು ನಮ್ಮ ನೆಕ್ಸ್ಟ್ ಓದುವ ಅವೇ ಅಂಚದ ನೆಟ್ ಮಸ್ತ್ ವಿಷಯ ಉಂಡು ಆತು ರಹಸ್ಯವಾಯಿನ ಜ್ಞಾನ ಉಂಡು ಅವೇ ನಮ್ಮ ಶಾಸ್ತ್ರ ಉಂಡತಿ ಇಂಚಿಂಚಿನ ವಿಷಯ ಉಂಡು ಐನ್ ನಮ್ಮ ಕಲ್ಪೊಡ ಐನ್ ಬುಡ್ದು ನಮ್ಮ ಇಂಚಿನ ನಮ್ಮ ಅಂತೊಂದುಲ್ಲ ಅದೇ ಐತ ಕಡೆಗೆ ನಮ್ಮ ವೈದಿಕ ಸಾಹಿತ್ಯದ ಬಗ್ಗೆ ಏರ್ಲ ಧ್ಯಾನನೇ ಕೊರ್ಪುಜರು ಏತುಂಡು ಇಂಚಿಂಚಿನ ವಿಷಯ ಉಂಡು ದೇವೇರ ಪನ್ನ ಅದೇ ಭಾರಿ ರಹಸ್ಯ ಸುಮಾರು ನಮ್ಮ ನೆಕ್ಸ್ಟ್ ಕಲ್ಪೋಗ ಒಂಜಿ ಜೊತೆ ಅವು ಪಂಡ ನಮಕ್ ಹೆಲ್ಪ್ ಆಪುಂಡು ಅದೇ ನಮಕ್ ಜೀವನ ಮಿತ್ ಬರೋಳು ಎಂಚಿನ ಪ್ರಾಬ್ಲಮ್ ಬತ್ತನೆ ಎಂಚ ಫೇಸ್ ಮನ್ಪೊಡು ಪೂರಾ ದೇವೇರ ಪಂಡದ ಕೊರ್ಪೇರು ಶಾಸ್ತ್ರದ ಮುಖಾಂತರ ಅಂಚದು ನಮ್ಮ ಇದೇನ್ ತುಯ್ಯ ಅಂಚದು ಐನ್ ಟೈಪುದ ಮುಕ್ತಿ ಉಂಡು ಅದೇ ಅಂಚದ ಭಕ್ತೆ ಈ ಬಗೆತ ಮುಕ್ತಿನ ಯಾಪಲ ಒತ್ತುಜೆ ಸಾಯು ಜನ ಒತ್ತೊಂಜೆ ಅಂಚದ ಬಾಕಿದ ನಾಲ್ ಮುಕ್ತಿ ಪಂಡ ಭಗವಂತನ ವೈಕುಂಠದ ಅಂಚೆನೆ ಆಯ್ನ ಲೋಕಗೆ ಏರುಣ ಐಕ್ ದಾದ ಪನ್ಪೇರು ಸಾಲೋಕ್ಯ ಅಂತ ಅವೇ ಮುಲ್ಪ ನೆಟ್ಟು ಪುದರ್ ಕೊಡ್ತುಜೇರು ಆಂಡಲೆ ಅನ್ ಮುಲ್ಪನೆ ಪಂಡದ್ ಬಿಡ್ಪೆ ಅಂಚದು ಭಗವಂತನ ಅಂಚೆನೆ ಅವೇ ಲೋಕಗೆ ಏರುಣಗ ಸಾಲೋಕ್ಯ ಮುಕ್ತಿ ಅಂತ ಪನ್ಪೇರು ಬೊಕ್ಕ ಸರ್ವೋತ್ತಮನಾಯನ ಭಗವಂತನೊಟ್ಟಿಗೆ ವೈಯಕ್ತಿಕ ಸಂಗಮ ಅನ್ಪುನ ಐಕ್ ಸಾಮೀಪ್ಯ ಮುಕ್ತಿ ಅಂತ ಪನ್ಪೇರು ಅವ್ರ ಅಡ್ನೆದಾಂಡ್ ಭಗವಂತನಂಚೆನೆ ಅವೇ ಸಮೃದ್ಧಿನ ಸಾಧಿಸವನ ಐಕ್ ಶಾಷ್ಟಿ ಅಂತ ಪನ್ಪೇರು ಬೊಕ್ಕ ಸರ್ವೋತ್ತಮನಾಯನ ಭಗವಂತನಂಚೆನೆ ಅವೇ ದೈಹಿಕ ಸಾರೂಪ್ಯನ್ ಪಡೆಯುನ ಪಂಡ ಸಾರೂಪ್ಯ ಮುಕ್ತಿ ಅವೇ ಏತಾಂಡ್ ನಾಲ್ ಭಕ್ತರಿಗೆ ಏತು ಮುಕ್ತಿ ಪನ್ನ ನಾಲ್ ಮುಕ್ತಿ ಸಾಲೋಕ್ಯ ಸಾಮೀಪ್ಯ ಸಾಷ್ಟಿ ಸಾರೂಪ್ಯ ಅವೇ ಬೊಕೊಂಜಿ ಸಾಯುಜ್ಯ ನಿರಾಕಾರವಾದಿ ಅದೇ ಐನು ಕ್ಲಿಯರ್ ಇನ್ನು ಮಾತಾರಿಗ್ಲ ಅಂಚದು ಕಪಿಲ ಮುನಿ ವಿವರಿಸವನಂಚೆನೆ ನೆಕ್ಸ್ಟ್ ಬರ್ಪುಂಡು ಪುರ ಚರ್ಚೆವೇ ದುಂಬೆ ಪನ್ನೆ ಅಂಚ ಪ್ರಭುಪಾದ್ಲ ನಾವು ಫಸ್ಟ್ ಡೇ ಪಂಡದ್ ಬಿಡ್ಪಾರು ನೆಕ್ಸ್ಟ್ ನಮ್ಮ ಇಂಚಿನ ಕಲ್ಪೆರುಲ್ಲ ಅಂಚ ಶುದ್ಧ ಭಕ್ತೆ ಈ ಐನ್ ಮುಕ್ತಿಲೇಡು ಓವೆಲ್ನ ಹಂಬಲಿಸವ ಜಾಗ ಓ ಬೋಡುನ್ಲೆ ಇಜ್ಜಿ ಆಯೆ ದೇವೋತ್ತಮ ಪರಮ ಪುರುಷನೊಟ್ಟಿಗೆ ಒಂಜಾಪುನ ನರಕ ವಿಚಾರಣ ವಿಶೇಷವಾದ ಕಡೆಗಣಿಸವೇ ಅಂಚದ ಪಂಡ ಆಗ ಮುಕ್ತಿ ಬೊಡ್ಚಿ ಪಂಡ ಈ ಸಾಲೋಕ್ಯ ಒಂದು ಸಾಯುಜ್ಯ ಪಂಡ ಉಂಡತೆ ಅವು ಪಂಡ ಅವು ಐಟ ಆ ವ್ಯಕ್ತಿ ಪತನ ಆಪೇರು ಪಂಡ ಐಟ ಜಿಂಜ ಟೈಮ್ ಉಂತಾರೆ ಅಪ್ಪಜಿ ಅವು ಪತ್ತನೇ ಸ್ಕಂದಡ ಒಂದು ಬ್ರಹ್ಮಾಜಿ ಪನ್ಪೇರು ಪತಂತ್ಯದೋ ಆ ವ್ಯಕ್ತಿ ಬೇಗ ಪತನ ಆಪೇರಿಗೆ ಅಂಚದ ತುಲೆ ಐನೆ ಮುಲ್ಪ ಪನ್ಪೇರು ಅಂಚದ ಚೈತನ್ಯರ್ನ ಮಹಾಭಕ್ತರ ಆಯ್ನ ಪ್ರಬೋಧಾನಂದ ಸರಸ್ವತಿ ಪಂತೆರ್ ಕೈವಲ್ಯಂ ನರಕಾಯತೇನ್ ಮಾಯಾವಾದಿ ನಕ್ಲ ಹಂಬಲಿಸವನ ಭಗವಂತನೊಟ್ಟಿಗೆ ಒಂಜಾಪನ ಆನಂದನ ನರಕ ಸಾದೃಶ ಪಂಡದ ಪರಿಗಣಿಸಲಾತಂಡು ಅಂಚದಿ ಐಕ್ಯ ಶುದ್ಧ ಭಕ್ತರಿಗತ್ತು ದೇವರನ ಭಕ್ತರಿಗಂದು ಅತ್ತು ಅಕ್ಲೆಗೂ ಮುಕ್ತಿ ಬಾಕಿದ ನಾಲ್ ಸಾಲೋಕ್ಯ ಸಾಮೀಪ್ಯ ಶಾಷ್ಟಿ ಸಾರೂಪ್ಯ ಅದೇ ಅಂಚಂದು ತುಲೆ ಈ ವಿಚಾರ ಪುರ ಭಕ್ತಿರ ಸಾಮ ಸಿಂಧುಡ್ಲ ಬರ್ಪುಂಡು
ರೂಪ ಗೋಸ್ವಾಮಿ ಸ್ಟಾರ್ಟಿಂಗ್ ಇಡೆ ಪನ್ಪೇರು ಎನ್ನ ಶುದ್ಧ ಭಕ್ತರು ಎಂಚೋ ಒಪ್ಪೇರು ಪಂಡ ಭಾಗವತದ ಅಂದುವೆ ಅದ್ ನೆಡ್ದು ಶ್ಲೋಕ ಮನ್ಪೇರು ಕೋಟ್ ಮನ್ಪೇರು ಅಂಚದು ತುಲೆ ಭಕ್ತರ್ನೆಟ್ಲ ಮಸ್ತ್ ಟೈಪ್ ದಕ್ಲು ಉಲ್ಲೇರು ಅವೇ ಅಂಚದು ಕೆಲವು ಹುಸಿ ಭಕ್ತರು ಉಳ್ಳೇರು ಬದ್ಧ ಸ್ಥಿತಿಡ್ ದೇವೋತ್ತಮ ಪರಮ ಪುರುಷನು ಪೂಜಿಸವಲಿ ಆಂಡ ಅಂತಿಮವಾದ ಭಗವಂತಗ ದೈಹಿಕ ರೂಪ ಇಜ್ಜಿ ಪಂಡದು ಭಾವಿಸವೇ ಅಕ್ಲಿಂಚೆನವರು ದೇವರಿಗೆ ರೂಪ ಇಚ್ಚೇನು ಪರತ್ಪರ ಸತ್ಯ ನಿರಾಕಾರ ಆದುಂಡು ಪಂಡ ಈ ಉಪನಿಷತ್ ಅಂಚೆನೆ ಪನ್ಪುನೆ ಅಂಡ ಉಪನಿಷತ್ ಪಂಡವು ಜ್ಞಾನದ ಸೆಕ್ಷನ್ ಅವು ಮಸ್ತ್ ಕನ್ಫ್ಯೂಷನ್ ಮನ್ಪುಂಡು ಪಂಡ ಐತ ಜ್ಞಾನ ಉಂಡತೆ ಮಾತೆರೆಗ್ಲ ಬರ್ಪುಜಿ ಉಪನಿಷತ್ತ ಜ್ಞಾನ ಮಾತೆರೆಗ್ಲ ಬರ್ಪುಜಿ ಅಂಚದ್ ನಮ್ಮ ಐನ್ಲ ಕಲ್ಪೊಂಡ ಒಂಜಿ ಪರಂಪರೆಡೆ ನಮ ಕಲ್ಪೊಂಡು ತುಲೆ ನಮಕ್ ಈಶೋಪನಿಷತ್ತುನ ಗೊತ್ತಾಪುಂಡು ಅದೇ ಈ ಈಶೋಪನಿಷತ್ ಏರು ಎಲ್ಲ ಬುಕ್ ಈತೆಲ್ಲೊಪ್ಪು ಅದೇ 18 ಮಂತ್ರ ಒಪ್ಪುನೆ ಎಂಚಿನ ರಹಸ್ಯವಾಯಿನ ವಿಷಯ ಉಂಡು ತುಲೆ ಇಟ್ಟು ಎತ್ತು ಬುಕ್ ಈತೆ ಎಲ್ಯ ಅಣ್ಣ ಇನ್ನು ಓದುಂಡ ಏರ್ ಡೀಪ್ ಆದ ಅಂಡರ್ಸ್ಟ್ಯಾಂಡ್ ಮನ್ಪೇರು ಶ್ರದ್ಧೆ ಕೊಡ್ದು ಪ್ರಭುಪಾದ್ನ ಭಾವಾರ್ಥ ಓದುವೇರು ಅದೇ ಪ್ರಭುಪಾದ್ ಎತ್ತು ಪೂರ್ಲ ಎಕ್ಸ್ಪ್ಲೇನ್ ಮನ್ಪೇರು ಪ್ರಭುಪಾದ್ ಉಂಡತೆ ನಮ್ಮ ಆಚಾರ್ಯರು ಈಶೋಪನಿಷತ್ತನ್ನು ಒಂಜಿ ಬುಕ್ ಬರೆತ್ತನೆ ಅತ್ತು ಪಂಡ ಆರು ಸ್ಟಾರ್ಟಿಂಗ್ ಭಾರತಡ್ ಪ್ರಚಾರ ಮನ್ಪುನಾಗ ಭಗವದ್ ದರ್ಶನ ಅಂದ್ ಒಂಜಿ ಸ್ಪ್ರೆಡ್ ಮಂತೊಂತೇರು ದೇವೇರ್ನ ಬಗ್ಗೆ ಬರೇತು ಐತ ಲಾಸ್ಟ್ ಅರ್ಧಾದ ಮಂತೊಂತೇರು ಈಶೋಪನಿಷತ್ತದ ಒಂಜಿ ಮಂತ್ರ ಕೊರೊಂದಿತ್ತೇರು ಬೊಕ್ಕ ಐನ ಅನುವಾದ ಮಂತದ ಐತ ಭಾವಾರ್ಥನ ಒಂಜಿ ಪೂರೆಟ್ಲ ಒಂಜಿ ಮಂತ್ರನ ಕೊರೊಂತೇರು ಅಂಚದ ಐಂದಾದ ಮಂತೇರು ಭಕ್ತರು ಸೇರ್ದು ಪಂಡ ಪ್ರಭುಪಾದ ಪಂಡೇರು ಬೊಕ್ಕ ಅಕ್ಲೆಗ್ ಅಂಚದ ಐನು ಸೇರ್ಸಾದ್ ಅಕ್ಲ ಒಂಜಿ ಬುಕ್ ಮಂತನ ಐಕೊಂಜಿ ಲೆಕ್ಚರ್ ಆದ್ ಪ್ರಸ್ತಾವನೆ ಆದ್ ಪ್ರಭುಪಾದವರ 1969 ಕಾನ್ವೆ ಹಾಲ್ ಲಂಡನ್ ಒಂಜಿ ಲೆಕ್ಚರ್ ಕೊಡ್ದಿತ್ತಾರು ಐನ್ ದಾದ ಅಂದೆ ತೊನ್ವೆರಕ್ಲು ಭಾವಾರ್ಥ ಪಂಡ ಪ್ರಸ್ತಾವನೆ ಅದು ಇಂಟ್ರಡಕ್ಷನ್ ಈತ ನಮ್ಮ ಮುಲ್ಪ ತೂವಲಿ ಬೊಂಡೆ ತೋಜ ಮಾತೆರೆಗ್ಲವೇ ಅಂಚ ನಮಕ್ ಫಟ್ಟ ತೂವಲಿ ತುಲೆ ಸುಮಾರು ಬುಕ್ಸ್ ಬರೆಯುತ್ತಾರೆ ಐಟಿ ಈಶೋಪನಿಷತ್ ತುಲೆ ಇಂಟ್ರಡಕ್ಷನ್ ಆದ ತುಲೆ delivered as a lecture by His Divine Grace A.C. Bhaktivedanta Swami Prabhupada on October 6, 1969 at Conway Hall, London, England. ಅಲ್ಪೊಂಜಿ ಪ್ರಭುಪಾದ ಲೆಕ್ಚರ್ ಕೊಡ್ದಿತ್ತಾರೆ ದಾದ ಪಂಡ ಲೆಕ್ಚರ್ ವೇದದ ಉಪದೇಶ ಟೀಚಿಂಗ್ಸ್ ಆಫ್ ದ ವೇದಾಸ್ ಅಂಚ ನೆಟ್ ಪೂರ ಪನ್ಪೇರ್ ನಮಕ್ ವೇದ ಪಂಡ ದಾದ ಅಂಚದ್ ವೇದದ ಅರ್ಥ ಇಂಚಿನ ಅಂಚದ ವೇದ ಶಬ್ದದ ಅರ್ಥ ಇಂಚಿನ ವೇದ ಮೀನ್ಸ್ ನಾಲೆಜ್ ಎನಿ ನಾಲೆಜ್ ಯು ಆಕ್ಸೆಪ್ಟ್ ಇಸ್ ವೇದ ವೇದನೆ ಪನ್ಪುನು ವೇದ್ಯತಿ ಧರ್ಮಂ ಬ್ರಹ್ಮಚ ವೇದ ವೇದಡ್ ರಡ್ಡು ವಿಷಯದ ಚರ್ಚೆ ಉಂಡಿ ಧರ್ಮದ ವಿಷಯಡ್ಲ ಭಗವಂತನ ವಿಚಾರ ವೇದ್ಯತಿ ಧರ್ಮಂ ಬ್ರಹ್ಮಚ ವೇದ ವೇದಡ ವಿಷಯ ಒಂಜಿ ಧರ್ಮದ ಬಗ್ಗೆ ಬೊಕ್ಕೊಂಜಿ ಭಗವಂತನ ಬಗ್ಗೆ ಅಂಚ ಮುಲ್ಪ ಬಾರಿ ಪೊರ್ಲುಡ್ ಎಕ್ಸ್ಪ್ಲೈನ್ ಮನ್ಪೇರ್ ಪ್ರಭುಪಾದ್ ಸುಮಾರು 15 ಪ್ಯಾರಾಗ್ರಾಫ್ ಉಂಡೆಟ್ಟು ಅವೇ ಬಾರಿ ಪೊರ್ಲುಡು ಎಕ್ಸ್ಪ್ಲೇನ್ ಮನ್ಪೇರೆ ಸುರುತ 4 ಪ್ಯಾರಾಗ್ರಾಫ್ ಅವೇ 4 ದೋಷ 4 ಡಿಫೆಕ್ಟ್ಸ್ ನಮಕ್ 4 ದೋಷ ಉಂಡು ಅದೇ ನಮ್ಮ ತಪ್ಪು ಮನ್ಪ ಫಸ್ಟ್ ಬೊಕ್ಕ ನಮ್ಮ ಭ್ರಮೆಟ್ಟುಲ್ಲ ಬೊಕ್ಕ ನಮಕ್ ಬೊಕ್ಕೊರಿಯನ್ ಮೋಸ ಮನ್ಪುನ ಪ್ರವೃತ್ತಿ ಉಂಡು ಬೊಕ್ಕ ನಮ್ಮ ಇಂದ್ರಿಯ ಅಪರಿಪೂರ್ಣ ಭ್ರಾಮ ಪ್ರಮಾದ ವಿಪ್ರಲಿಪ್ಸ ಕಾರಣಪಾತ್ವ ಅಂದ್ ಪನ್ಪೇರು ಅಂಚ ದಯಪಂಡ ಶಾಸ್ತ್ರಡ್ ಉವೇ ತರದ ದೋಷ ಇಜ್ಜವೆ ಇದೇನು ಚೈತನ್ಯ ಚರಿತಾಮೃತ ಬಾರಿ ಸ್ಪಷ್ಟವಾದ ಪನ್ಪುಣಿ ಇತ್ತೆ ದಾಯೆ ನಮ್ಮ ಶಾಸ್ತ್ರನ ಸ್ವೀಕಾರ ಮನ್ಪುಡು ಶಾಸ್ತ್ರ ನಮ್ಮ ಸ್ವೀಕಾರ ಮಂತಜಿನ ನಮ್ಮ ಮೋಸ ಪೋಪುನ 100%. ಪಂಡ ಈ ಭೌತಿಕ ಜಗತ್ತುಡು ಪಂಡ ನಮಕೊಂಜಿ ಗುರು ಲಂಚಿನೆ ಗುರು ಸರಿ ಉಲ್ಲೆರ ನಮ್ಮನ್ ಡೋಂಗಿ ಮಂತೊಂದುಲ್ಲೆರ ಅಂದ್ ಗೊತ್ತಾಪುನೆ ಶಾಸ್ತ್ರಡು ಅದೇ ಶಾಸ್ತ್ರಡು ಪೂರ ಪನ್ಪೇರು ಅಂಜದು ಒಂಜಿ ಪ್ರಾಮಾಣಿಕವಾಯಿನ ಪರಂಪರೆಡ್ ಬರ್ಪುನ ಗುರು ಎಂಚು ಒಪ್ಪೇರು ಅಕ್ಲ ನಮಕ್ ಇಂಚಿನ ಪಂಡದು ಕೊರ್ಪೇರು ಇಂಚಿನಕ್ಲೆ ನಮ್ಮ ಗುರು ಆದ ಸ್ವೀಕಾರ ಮನ್ಪೊಡು ಪೂರ ವಿಚಾರ ನಮಕ್ ಶಾಸ್ತ್ರದ ಗೊತ್ತಾಪ ನಂಚತ್ತುಲೆ ಮುಲ್ಪ ಮಾತೆರೆಗ್ಲ ತೋಜು
ಚೈತನ್ಯ ಚರಿತಾಮೃತ ಆದಿಲೀಲಾ 7ನೇ ಅಧ್ಯಾಯ 107ನೇ ಶ್ಲೋಕ ದಾದಪ್ಪ 11 ಲೇಯರ್ 4 ಡಿಫೆಕ್ಟ್ಸ್ ಭ್ರಾಮ ಪ್ರಮಾದ ವಿಪ್ರಲಿಪ್ಸ ಕಾರಣಪಾತ್ವಾನ್ ಭ್ರಾಮ ಪಂಡ ಮಿಸ್ಟೇಕ್ ಮನ್ಪುನ ಮಾತೆಲ್ಲ ಮಿಸ್ಟೇಕ್ ಮನ್ಪೇರು ಪ್ರಭುಪಾದ ಈಶೋಪನಿಷತ್ತದ ನೆಟ್ ಪನ್ಪೇರು ಗಾಂಧೀಜಿನ ಎಕ್ಸಾಂಪಲ್ ಕೊರ್ಪೇರು ಗಾಂಧೀಜಿ ಪಂಡಿತರಿಗೆ ಇರಾರು ಒಂದು ಡೆಲ್ಲಿದ ಮೀಟಿಂಗ್ ಪೋರ್ಚಿ ಗಾಂಧೀಜಿ ಪನ್ನಕ್ಕೆ ಇಂಜರ್ ಪೋಯರು ಅರೇನು ಗುಂಡು ಪಾರ್ದು ಕೆರಿಯರು ಆರ ಅವು ಮಂತನ ಮಿಸ್ಟೇಕ್ ಆರು ಪೋತುಜಿನ ಆರ್ನ ಜೀವ ಒರಿತ್ತು ಅವು ಪಣ ಬದ್ಧ ಆತ್ಮಡ ಇಪ್ಪುನ ದೋಷ ಮುಕ್ತ ಆತ್ಮಡ ಈ ದೋಷ ಉಪ್ಪುಜಿಗ ರಡ್ನೆದ ಪ್ರಮಾದ ಪಂಡ ಭ್ರಮೆ ನಮ್ಮ ಆಕ್ಚುಲಿ ಆತ್ಮ ನಮ್ಮ ಇತ್ತೆನ್ನು ಅಯನ ಶರೀರ ಅವಳೊಂಜಿ ದೋಷ ನಮ್ಮ ಮೂಜಿನೆದ ವಿಪ್ರಲಿಪ್ಸ ಪಂಡ ಬೊಕ್ಕೋರಿಯನ್ನು ಮೋಸ ಮನ್ಪುನ ಪ್ರವೃತ್ತಿ ತುಲೆ ಒಂದು ಮಾತೆರೆಗಳು ಉಂಡು ದಯಪಂಡ ಅಕ್ಲಿಗೆ ಸರಿ ಗೊತ್ತುಜಿ ಒಂದು ಬದ್ಧಾತ್ಮ ಉಂಡತೆ ಮಾತೆರೆಲ್ಲ ಮೋಸ ಮನ್ಪುನ ಅಕ್ಲಿಗೆ ಸತ್ಯ ಪಂಡದ ಕೊರುಪುಜೇರು ಅದೇ ಸತ್ಯ ಇಂಚಿನ ಅಕ್ಲೆಗೆ ಗೊತ್ತುಜಿ ಅಕ್ಲು ಬಾಕಿದ ಅಕ್ಲೆಗೆ ಎಂಚ ಪನ್ಪುನೆ ಅಂಚದ ಅಕ್ಲು ಮೋಸ ಪನ್ಪುನೆ ಮಾತೆರೆಲ್ಲ ಅದೇ ಅವಂಚ ಅಂದು ಇಂಚ ಅಕ್ಲೆ ಏರಿಂದೇ ಗೊತ್ತುಜಿನ್ ಪ್ರಭುಪಾದ್ ಪನ್ಪೇರು ಈಶೋಪನಿಷತ್ತು ಮುಖ ಅಕ್ಲೆ ಇಂಚಿನ ಅಕ್ಲು ಮಲ್ಲ ಬುಕ್ಕು ಬರೇಪೇರು ಅವು ಬರೇಪೇರು ಇಂದು ಬರೇಪೇರು ಅಕ್ಲೆ ಏರಿಂದೇ ಗೊತ್ತುಜಿ ಎಡ್ದಾದ ಪ್ರಯೋಜನ ಅಂತ ಪನ್ಪೇರು ಬೊಕ್ಕ ಕಾರಣಪಾತ್ಮ ಪಂಡ ನಮ್ಮ ಇಂದ್ರಿಯ ಅಪರಿಪೂರ್ಣ ಅದೇ ಇಂದ್ರಿಯ ಪೂರ್ಣಾತ್ ಅಂಚದ ಈಶ್ವರೇರ ವಾಕ್ಯೆ ನಹಿ ದೋಷ ಏಸಬಾ ಆಂಡ ದೇವರನ ಪಾತೆರಡ್ ದಾಲ ದೋಷ ಇಜ್ಜಿ ಶಾಸ್ತ್ರ ದೋಷ ಇಜ್ಜಿ ಶಾಸ್ತ್ರ ನಮಕ್ ಇತ್ತನೇನು ಇತ್ತಲೇಕ ಪನ್ಪು ನಾವು ಶಾಸ್ತ್ರ ಇದಮಿತ್ತಂ ಶಾಸ್ತ್ರಂ ಸತ್ಯ ಗೊತ್ತಾವಡ ಶಾಸ್ತ್ರ ಫಾಲೋ ಮನ್ಪು ನಮ್ಮ ಬಾಕಿ ಪೂರ ಎಂಚಿನ ನಮ್ಮೊಂದು ಕಲ್ಪದೆ ಪುಸ್ತಕದ ಬದನೆಕಾಯವು ದಾಲೆ ಇಜ್ಜವು ಸುಳ್ಳು ಪೂರ ಶಾಸ್ತ್ರ ಇಂಚಿನ ಪಂಡದ ಕೊರ್ಪು ನಮಗೂ ಭಗವದ್ಗೀತೆ ಭಾಗವತಂ ಅವೇ ಸತ್ಯ ಬಾಕಿದ ಪೂರ ಅಸತ್ ಅಂಚ ದೇವಡ ಪ್ರಾರ್ಥನೆ ಮನ್ಪುನೇವದೆ ಅಸತೋ ಮಾ ಸದ್ಗಮಯ ಭಗವಂತ ಅಸತ್ತರದೆ ನನ್ನ ಸತ್ ದಾಡಿಯಲ್ಲಿ ಎತ್ತೊಂದು ಬಲೆ ಅಜ್ಞಾನಡ್ದೆ ನನ್ನ ಜ್ಞಾನ ದಾಡಿಯಲ್ಲಿ ಎತ್ತೊಂದು ಪೋಲೆ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಅಮೃತಂ ಗಮಯ ಅದೇ ಮೃತ್ಯು ಲೋಕರ್ದೆ ನನ್ನ ಅಮರತ್ವ ದಾಡಿ ಅದೇ ವೈಕುಂಠಗ್ಲೆ ತೊಂದ್ಕೊನೋಲೆ ಅಂಚ ಶಾಸ್ತ್ರ ನಮಕ್ ಇದನ್ನು ಪೂರ ಸ್ಪಷ್ಟವಾದ ಪನ್ಪುನ್ ನಮ್ಮ ಇದನ್ನ ಅರ್ಥ ಮಂತು ನೋಡು ಅಂಚದ ಮುಲ್ಪ ಪ್ರಭುಪಾದ್ ನಮಕ್ ಪನ್ಪೇರ್ ಬಾರಿ ಪುರ್ಲು ಅಂಚದ ಕೆಲವು ಹುಸಿ ಭಕ್ತರುಳ್ಳೇರು ಬದ್ಧ ಸ್ಥಿತಿಡ್ ದೇವೋತ್ತಮ ಪರಮಪುರುಷನ ಪೂಜಿಸವೇರು ಆಳ ಅಂತಿಮವಾದ ಭಗವಂತಗ ದೈಹಿಕ ರೂಪ ಇಜ್ಜಿ ಪಂಡದ ಭಾವಿಸವ್ರು ಪರತ್ಪರ ಸತ್ಯರ ನಿರಾಕಾರ ಆದುಂಡು ಅಂಚದ ನಿರಾಕಾರ ಪರತ್ಪರ ಸತ್ಯಗ ತಾತ್ಕಾಲಿಕ ದೈಹಿಕ ರೂಪನ ಕಲ್ಪಿಸವಳಿ ಆಂಡ ಮುಕ್ತಿ ಲಭಿಸೋದಿತ್ತನಂಚೆನೆ ಆ ಪೂಜೆ ಸ್ಥಗಿತ ಆದ್ ಬಿಡ್ಪುಂಡು ಪಂಡದ ಅಕಲ್ ಪನ್ಪೇರು ಅದೇ ಪಂಡ ಅಕ್ಲೆಂಚ ಪನ್ಪುನ ಪಂಡ ಇಂಕ್ಲು ಮುಕ್ತಿ ತಿಕ್ಕನೇಟ ಭಕ್ತಿ ಮನ್ಪ ಮುಕ್ತಿ ತಿಕ್ಕನೇಟ ಬುಕ ಭಕ್ತಿ ಬುಡ್ದು ಬಿಡ್ಪ ಅಂದ್ ಮಾಯಾವಾದ ತತ್ವಶಾಸ್ತ್ರದ ಈ ಪಂಡ ಸಿದ್ಧಾಂತನ ಮಂಡಿಸಾದನು ವಾಸ್ತವಿಕವಾದ ನಿರಾಕಾರವಾದಿನಕ್ಲು ಪರಮ ಪುರುಷನ ಅಸ್ತಿತ್ವಡ್ ಲೀನರಾಪುಜೆರು ಐಕ್ ಬದಲಾದ ಬ್ರಹ್ಮ ಜ್ಯೋತಿ ಪಂಡದ ಲೆಪ್ಪರಾಯಿನ ಭಗವಂತನ ವೈಯಕ್ತಿಕ ದೇಹದ ಕಾಂತಿಡ್ ಲೀನಾಪೆರು ಅಂಚದ ಬ್ರಹ್ಮ ಜ್ಯೋತಿ ಭಗವಂತನ ವೈಯಕ್ತಿಕ ದೇಹದ ಭಿನ್ನ ಆತ್ ನಿಜ ಅದೇ ಪಣ ಭಗವದ್ಗೀತೆ ಪನ್ಪೇರು ಭಗವಂತ ಅದೇ ನಮ್ಮ 14ನೇ ಅಧ್ಯಾಯದ ಲಾಸ್ಟ್ ಶ್ಲೋಕ ತುಂಡ 27ನೇ ಶ್ಲೋಕ ಬ್ರಹ್ಮಣೋ ಹಿ ಪ್ರತಿಷ್ಠಾಹಂ ಬ್ರಹ್ಮನ್ ಎಂಡ ಆಧಾರಿತವಾದುಂಡು ಭಗವಂತನೇ ಪನ್ಪೇರು ಅಂಜದ ಬ್ರಹ್ಮಜ್ಯೋತಿ ಭಗವಂತನ ವೈಯಕ್ತಿಕ ದೇಹದ ಭಿನ್ನ ಅತ್ತ ನಿಜ ತುಲೆ ದೇವರೇನು ಸಾಕ್ಷಾತ್ಕಾರ ಮನ್ಪುನ ಮೂಜಿ ಲೆವೆಲ್ ಉಂಡು ಭಾಗವತ ಪನ್ಪುಂಡು ನಮಕ್ ಅದೇ 1ನೇ ಸ್ಕಂದ 2ನೇ ಅಧ್ಯಾಯ 11ನೇ ಶ್ಲೋಕ ವದಂತಿ ತತ್ವವಿದಸ್ತತ್ವಂ ಯಜ್ಞಾನಮದ್ವಯಂ ಬ್ರಹ್ಮೇತಿ ಪರಮಾತ್ಮೇತಿ ಭಗವಾನಿತಿ ಶಬ್ದತೆ ಅಂತ ಪನ್ಪೇರು ಕೆಲವರು ಬ್ರಹ್ಮಣ್ಣ ರೂಪದ ಸಾಕ್ಷಾತ್ಕಾರ ಮನ್ಪೇರು ಅವು ಮಾಯಾವಾದಿನಕ್ಲು ಕೆಲವರು ಪರಮಾತ್ಮನ ರೂಪದ ಸಾಕ್ಷಾತ್ಕಾರ ಮನ್ಪೇರು ಅವು ಯೋಗಿನಕ್ಲು ಅದೇ ಪರಮಾತ್ಮನ್ ಭಗವಾನ್ನ ರೂಪದ ಸಾಕ್ಷಾತ್ಕಾರ ಮನ್ಪೇರು ಭಕ್ತರು ಅಂಚದ ಮುಲ್ಪ ಶಬ್ದ ಅದ್ವಯಂ ದ್ವಯ ಪಣ ಬೇತೆ ಅದ್ವಯಂ ಪಣ ಒಂಜೆ ಎಂದು
ಬ್ರಹ್ಮನ್ ಬೇತೆತ್ತು ಪರಮಾತ್ಮ ಬೇತೆತ್ತು ಭಗವಾನ್ ಬೇತೆತ್ತು ವ್ಯಕ್ತಿ ಒರಿಯೇ ಆಣ ఆయన ಸಾಕ್ಷಾತ್ಕಾರ ಮನ್ಪುನ ಲೆವೆಲ್ ಮಾತ ಬೇತು ಬೇತೆ ಅವೇ ಇದೇ ನಮ್ಮ ಅರ್ಥ ಮಂತು ನಮ್ಮ ಆಂಡಲ ಆ ಬಗೆತ್ತ ಐಕ್ಯನ ದೇವೋತ್ತಮ ಪರಮಪುರುಷನ ದೈಹಿಕ ಕಾಂತಿ ಲೀನಾಪುನ ಶುದ್ಧ ಭಕ್ತರು ಸಮ್ಮತಿಸದುಜರ್ ದಾಯ ಪಂಡ ಆ ಭಕ್ತರು ಭಗವಂತನ ಅಸ್ತಿತ್ವಡ್ ಲೀನಾಪುನ ಹುಸಿ ಆನಂದದ ಮಹತ್ತರವಾಯಿನ ಆನಂದಡ್ ಮಗ್ನೇರಾದುಲ್ಲ ತುಲೆ ಬ್ರಹ್ಮಾನಂದದ ಸುಖ ಪಂಡ ಅವು ನೆತ್ತ ದಾಲ ಹತ್ತಿಗೆ ಪಂಡ ಭಕ್ತಿಡ್ ತಿಕ್ಕುನ ಆನಂದದ ಎದುರು ಉಂಡತೆ ಅವು ದಾಲ ಹತ್ತು ಅಂಚದ ಭಗವಂತನ ಸೇವೆ ಮನ್ಪುನೇಟು ಮಹಾನಂದ ಉಂಡು ಭಗವಂತಗ ಸೇವೆ ಸಲ್ಲಿಸವನೆ ಎಂಚ ಪಣದ ಭಕ್ತರು ಸದಾ ಆಲೋಚಿಸೊಂದು ಪೆರ್ಗ್ಯಾನ್ ಎಂಚ ದೇವರನ ಸೇವೆ ಮನ್ಪುನೇನು ಅಂಚದ ಸದಾ ಸರ್ವೋತ್ತಮನಾಯನ ಭಗವಂತನ ಸೇವೆ ಹೈಕ ಅಸ್ತಿತ್ವದ ಮಹಾ ವಿಘ್ನದ ನಡುಟ್ಲ ಅಕ್ಲು ಸದಾ ಸರ್ವೋತ್ತಮನಾಯನ ಭಗವಂತನ ಸೇವೆದ ಕ್ರಮ ಬೊಕ್ಕ ಉದ್ದೇಶಲೇನು ಯೋಚಿಸ ಒಂದಿಪ್ಪೇರು ತುಲೆ ಭಕ್ತರನ ಲಕ್ಷಣ ಪನ್ಪೇರು ಅದೇ ಭಕ್ತರು ಎಂಚ ಉಪ್ಪೇರಿಗೆ ಅಕ್ಲಿ ಆಪಲ ಎನ್ವರಿಗೆ ಅನ ಎಂಚ ದೇವರನ ಸೇವೆ ಮನ್ಪನೇನು ಅದೇ ಎಂಚ ದೇವರನ ಪಂಡ ಪ್ರಭುಪಾದ ಪನ್ಪೇರು ಪಂಡ ನಮಕ್ ದೇವಸ್ಥಾನ ಪೋನಾಗ ದೇವರ ಕೇನು ಲೆಕ್ಕ ಆಪುಣಿಗೆ ಎಂಚ ಪಂಡ ಈ ಎಂಕೋಸ್ಕರ ದಾದ ಮಂತೊಂದುಲ್ಲ ಅದೇ ಅಂಚೇರೆಗೆ ಆಪುಣಿಗೆ ಅದೇ ಅಕ್ಲು ಭಕ್ತಿಡ್ ಪ್ರೋಗ್ರೆಸ್ ಆವೊಂದುಲ್ಲೇರು ಅದೇ ನಮ್ಮ ದೇವರಿಗೋಸ್ಕರ ದಾದಾಲ ಮನ್ಪೋಡು ಸೇವೆ ಮನ್ಪೋಡು ದೇವರನ್ನ ಅದೇ ಅಂಚದ ಎಲ್ಲೇ ಸೇವೆ ಸ್ಟಾರ್ಟ್ ಅಲ್ಲ ದೇವರು ನಮ್ಮನ್ನು ಮಲ್ಲ ಮಲ್ಲ ಸೇವೆಗಳು ಎತ್ತೊಂದು ಕೊನಪೇರು ಅದೇ ಎಲ್ಲಿಯಾಡು ಅದೇ ಊದುಬತ್ತಿ ಪೊತ್ತವನ ಆರತಿ ಮನ್ಪುನ ಅಂಚದ ಎಲ್ಲೇ ಸೇವೆ ಹಿಡ್ದಲ್ಲ ನಮ್ಮ ಮಲ್ಲ ಸೇವೆ ದಾಡೆ ಮುಟ್ಟ ಪೋಲಿ ಅಂಚದ ಅಣ್ಣ ತುಲೆ ಮುಲ್ಪ ಈ ಮಾಯಾವಾದಿ ನಕ್ಲನ ಬೇತೆ ನಕ್ಲನ ಸಿದ್ಧಾಂತನೆ ಮಾಯಾವಾದಿ ನಕ್ಲು ಭಗವಂತನ ಲೀಲಾ ವರ್ಣಲೇನೆ ಕತೆಕ್ಲೇನೆ ಒಪ್ಪುವೆರು ವಾಸ್ತವಿಕವಾದ ಅವು ಕತೆ ಅತ್ತ ಅವು ಚಾರಿತ್ರಿಕ ಅಂಶ ಅದುಂಡು ಶುದ್ಧ ಭಕ್ತರು ಭಗವಂತನ ಲೀಲಾ ವರ್ಣನೆ ಪರತ್ಪರ ಸತ್ಯ ಪಣದು ಒಪ್ಪೆರೆ ವಿನಃ ಕಥೆಂದತ್ತು ಅಂಚದ ಮಮ ಪೌರುಷಾಣಿ ಮುಲ್ಪ ಶ್ಲೋಕಡ್ ಶಬ್ದನೇ ಯೂಸ್ ಮನ್ಪೇರು ಪಂಡ ಈ ಪದ ಔಚಿತ್ಯಪೂರ್ಣವಾಯಿನ ಅಂತ ಪ್ರಭುಪತ್ ಪನ್ಪೇರು ದಾಯ ಪಂಡ ಭಕ್ತರು ಭಗವಂತನ ಕ್ರಿಯೆದ ಸ್ತುತಿಟ್ ಮಸ್ತ್ ಆಸಕ್ತರಾದ ಉಪ್ಪೇರು ದೇವರನ ನಿಜವಾಯಿನ ಭಕ್ತರಿಗುಂಡತೆ ಆರ್ನ ವಿಷಯ ಚರ್ಚೆ ಮನ್ಪುನೆ ಕೇನುನೆ ಪಂಡ ಇಟ್ಟು ಬಚ್ಚುನೆ ಪಂಡದು ಇಜ್ಜಿಗೆ ಭಾರಿ ಉತ್ಸಾಹಗೆ ದೇವರನ ಬಗ್ಗೆ ಕೇನುನೆ ಕಲ್ಪುನೆ ಬೊಕ್ಕುರಿ ಪಂಡದು ಕೊರ್ಪುನ ಪಂಡ ಭಾರಿ ಇಂಟ್ರೆಸ್ಟ್ ಅದೇ ಐಟ್ ಆ ಕತೆ ಇಟ್ಟು ಬೇತೆ ವಿಷಯ ಪಾತೆರ್ನ ಹಾಕ್ಲಿಕ್ಕೆ ಇಂಟ್ರೆಸ್ಟ್ ಇಜ್ಜಿ ಅವು ಏತ್ತು ಬೋರ್ಡು ಎಕ್ಸಾಂಪಲ್ ಕೊರ್ರೆ ಆಚೆ ಪಾತೆರ್ವರಿಗೆ ಅದೇ ಕೆಲವು ನಮ್ಮ ತುಪ್ಪ ಕೆಲವು ಕ್ಲಾಸ್ ಅಂತ ಪನ್ಪೇರು ಐಟ್ ವಿಷಯ ಬೇತೇನೆ ಐಕ್ಲೇಕ ದಾಳ ನಿಂಕಿಜ್ ಅದೇ ತುಲೆ ಒಬ್ಸರ್ವ್ ಮಂತ್ರ ಗೊತ್ತಾವು ಅಂಚದ ಐಕ್ಲ ನೆಕ್ಲ ದಾಳ ಲಿಂಕ್ ಉಪ್ಪುಜಿ ಪಂಡ ಆಗ್ಲೇ ಎಂಚಿನ ಪನೋಡನ್ನು ಗೊತ್ತಿಜ ಐಕೆ ಎಂಚಿನ ಪಂಡದು ಬಿಡ್ಪೇರು ಅಂಚದ ನಮಗೆ ಶಾಸ್ತ್ರ ಹಿಡಿದು ಗೊತ್ತಾಪ ಅಂಚ ತುಲೆ ನೆಕ್ ಭಗವಂತ ಪನ್ಪೇರು ಭಗವದ್ಗೀತೆಡೆ ನಮ್ಮ ತೂವಲ್ಲಿ ಪಂಡ ಭಕ್ತರು ಏತ್ತ ಆಸಕ್ತ ಆದುಪ್ಪೇರು ಪಂಡ ಭಗವಂತ ಭಗವದ್ಗೀತೆದನೆ 10ನೇ ಅಧ್ಯಾಯದ 1ನೇ ಶ್ಲೋಕಡ್ ಪನ್ಪೇರು ಚತುಶ್ಲೋಕಿಡೆ ಮಚ್ಚಿತಾ ಮದ್ಗತ ಪ್ರಾಣ ಬೋಧಯಂತ ಪರಸ್ಪರಂ ಕಥಯಂತಶ್ಚ ಮಾಂ ನಿತ್ಯಂ ತುಷ್ಯಂತಿ ಚ ರಮಂತಿ ಚ ಭಗವಂತನೇ ಪನ್ಪೇರ್ತುನೆ ಎನ್ನ ಪರಿಶುದ್ಧ ಭಕ್ತರ್ನ ಯೋಚನೆ ಎಂಡ ನೆಲೆ ಆದಿಪ್ಪುಂಡು ಅಕ್ಕಲ ಬದುಕು ಸಂಪೂರ್ಣವಾದ ಎಂಕ ಅರ್ಪಿತ ಆದುಪ್ಪುಂಡು ಅಕ್ಕಲು ಪರಸ್ಪರ ಎನ್ನ ವಿಷಯನ ತೆರಿಪಾದು ಕೊರೊಂದು ಎನ್ನ ಬಗೆಗೆ ಪಾತೆರೊಂದು ಮಸ್ತ್ ತೃಪ್ತಿ ಆನಂದನ ಪಡೆವೆರು ಸ್ಪಷ್ಟ ಅದೇ ಭಗವದ್ಗೀತೆ ಸ್ಪಷ್ಟ ಆಪುಂಡು ಅಕ್ಲೆಗೆ ಆತ ಇಂಟ್ರೆಸ್ಟಿಗೆ
ದೇವರಿನ ವಿಷಯ ಪಾತಿರ್ನೆ ಕೇನುನೆ ಕಲ್ಪನೆ ಎಲ್ಲ ಕೇನ ಪಂಡದ ಕೊರ್ಪುನ ಬೊಕ ಅಧ್ಯಯನ ಮನ್ಪುನ ಪಂಡ ಭಾರಿ ಇಂಟ್ರೆಸ್ಟ್ ಹತ್ತು ಇಂಟ್ರೆಸ್ಟ್ ಅಕ್ಲ ಇಟ್ಟು ಪಂಡ ಏತುಂದು ಆಣ್ಲ ಅಕ್ಲಿಗೆ ನೋಪುಜಿ ಪಂಡ ಆತು ಇಂಟ್ರೆಸ್ಟ್ ಉಪ್ಪುಂಡು ನೆಟ್ಟ ಅರ್ಥ ಮಂತುಂಡು ಯಾಕೆ ಏತು ಭಕ್ತಿ ಉಂಡು ಅದೇ ಆತ ಇಂಟ್ರೆಸ್ಟ್ ಉಪ್ಪುನಿ ಆತ ಉತ್ಸಾಹ ಉಪ್ಪುನಿ ಅದೇ ಭಕ್ತಿಡು ಉತ್ಸಾಹ ಬೋರ್ಡ್ ನಮಕ್ ಅದೇ ಅಂಚನ ನಮ್ಮ ಮಿತ್ತು ಬರೋಣ ಅಂಚದ ಇದೇನ ಭಗವದ್ಗೀತೆಡೆ ಪಂತೇರ್ ನಮ್ಮ ತುಯ್ಯ ಅದೇ ಐನೇ ಪ್ರಭುಪಾದ ನಮಕ್ ಮುಲ್ಪ ಪಂಪೇರು ಅಂಚದ ಭಕ್ತಿರ ಭಗವಂತನ ಕ್ರಿಯೆನು ಸ್ತುತಿಸವನೆಟ್ಟು ಮಸ್ತ್ ಆಸಕ್ತರ ಅದುಪ್ಪೇರು ಅದೇ ಭಗವಂತನೇ ಪಂಡೇರು ಮಾಯಾವಾದಿ ನಕ್ಲಾಂಡ ಈ ಕ್ರಿಯೆಲೇನ ಭಾವಿಸಲ್ಲ ಸಾಧ್ಯ ಇಜ್ಜಿನ್ ಅಕ್ಲ ಪ್ರಕಾರ ಪರಸ್ಪರ ಸತ್ಯ ನಿರಾಕರಣೆ ತಾನೇ ವೈಯಕ್ತಿಕ ಅಸ್ತಿತ್ವ ಇಜ್ಜಂದೆ ಕ್ರಿಯೆಲು ಇಂಚೆ ಇಪ್ಪೆರೆ ಸಾಧ್ಯ ನಿರಾಕಾರವಾದಿನಕ್ಲು ಶ್ರೀಮದ್ ಭಾಗವತ ಭಗವದ್ಗೀತಾ ಅಂಚಿನ ಬಾಕಿದ ವೈದಿಕ ಸಾಹಿತ್ಯಲೆಡು ಉಲ್ಲೇಖಿಸಲಾಯಿನ ಕ್ರಿಯೆಲೇನು ವರ್ಣನಾತ್ಮಕ ಕತೆ ಆದು ಗ್ರಹಿಸವೆರು ಅಂಚಾಯಿನೆಡ್ದವರ ಅಕ್ಲ ಅವೇನು ಅತ್ಯಂತ ಬಾಲಿಶವಾದ ವ್ಯಾಖ್ಯಾನಿಸವೆರು ಅಕ್ಲಿಗೆ ದೇವೋತ್ತಮ ಪುರುಷನ ವಿಚಾರಣೆ ಗೊತ್ತುಜಿ ಅಕ್ಲಿಗೆ ಶಾಸ್ತ್ರದ ಸಾರ ಗೊತ್ತುಜಿ ವಿಚಾರ ಸರಿಯಾದ ಗೊತ್ತುಜಿ ಅಕ್ಲ ಧರ್ಮ ಗ್ರಂಥಲೇಡು ಅನಾಗತ್ಯವಾದ ಮೂಂಕು ತುರಿದು ಮುಗ್ಧ ಜನಕ್ಲೇನ ಸಾದಿ ತಪ್ಪರೆ ಅವೇನು ವಂಚನಾತ್ಮಕವಾದ ವ್ಯಾಖ್ಯಾನಿಸವರು ತುಲ ಐಕ್ಕೋಸ್ಕರ ಪನ್ಪನೆ ಮಾಯಾವಾದಿ ನಕ್ಲ ಓದಿರವಲ್ಲಿ ನಮ್ಮ ಅವೇ ಸ್ಪಷ್ಟ ಪನ್ಪೇರ್ ಚೈತನ್ಯ ಚರಿತಾಮೃತ ಚೈತನ್ಯ ಮಹಾಪ್ರಭು ಮಾಯಾವಾದಿ ಭಾಷ್ಯ ಸುನಲೆ ಹೋಯಿ ಸರ್ವನಾಸ್ ಆಯನ ಸರ್ವನಾಶ ಅಂಡಿ ಮಾಯಾವಾದ್ಯದ ಏರ್ ಪಾತಿರಕೇನು ದಾಯಪಂಡ ಅಕ್ಲು ಉಂಡತೆ ಈ ಮಾಯಾವಾದಿ ನಕ್ಲ ಏರ್ಲ ಅವೇ ಐಕೆ ನಮ್ಮ ಪನ್ಪನೆ ಮಾತಾಡಲ ಇಕ್ಲು ಓಲ್ಲ ಪೋದು ಎಂಚಿನಲ್ಲ ಬುಕ್ಕುದೆತ್ತು ಓದುನೇ ಎತ್ತು ಫಸ್ಟ್ ತೂಡು ನೀವು ಏರು ಬರೆಯುತ್ತಾನೆ ಅದೇ ಅದೇ ಕೆಲವರು ಸಿಗರೇಟ್ ಬೀಡಿ ಒಯ್ತದಲ್ಲ ಟೀಕಾ ಬರೆಯಪ್ಪ ನಕ್ಲು ಅಕ್ಲೆ ಎಂಚಿನ ಎಕ್ಸ್ಪ್ಲೈನ್ ಮನ್ಪೇರ್ ಪನ್ಲೆಗೆ ಭಗವದ್ಗೀತೆ ಎಂಚಿನ ಎಕ್ಸ್ಪ್ಲೈನ್ ಮನ್ಪೇರ್ ಅದೇ ಅಕ್ಲೆಗೆ ಆಪುಜಿ ಅಕ್ಲನೇ ಸ್ಟೋರಿ ಪನ್ಪನೆ ಎಂಚ ಎತ್ತೋ ಟೀಕಾ ಉಂಡು ಇಂಚ ಸುಮಾರು ಉಂಡು ಎತ್ತೋ ಎಡಿಷನ್ ಉಂಡು ಅದೇ ಭಗವದ್ಗೀತೆ ನೆತ್ತ ಟೀಕಾಗ ಮಾತ್ರ ಕಮ್ಮಿ ಇಜ್ಜಿ ಅಣ್ಣ ನಮ್ಮ ಏರ್ಲ ಬರೆಯನೆ ನಮ್ಮ ಓದೇರ್ನ ಬಲ್ಲಿ ಅದೇ ದಾಯಪಂಡವು ಈ ಬಿಗಿನರ್ಸ್ ಉಂಡತೆ ಕೆಲವರಿಗೆ ದಾಲ ಗೊತ್ತುಜಿ ಪಾಪ ಅದೇ ಕಡೆ ಮುದಲ್ ಗೊತ್ತುಜಿ ಶಾಸ್ತ್ರದ ಅಂಚಿನ ಅಕ್ಲು ಮೋಸ ಹೋಗ್ಯಾರ ನೀವು ಇಂಚೈನೇ ಸತ್ಯ ಅದು ನಂಬೇರು ಅದೇ ಪೋಂಡು ಧೂಮ್ ಅಕ್ಲು ಅಂಚದ ಈ ತುಲೆ ಎತ್ ಪನ್ಪೇರು ಮುಗ್ಧ ಜನಕ್ಲೇನು ತಪ್ಪು ಸಾದಿಗೆಲೆರ ಐನು ವಂಚನಾತ್ಮಕವಾದ ವ್ಯಾಖ್ಯಾನಿಸವೇನು ಅಕ್ಲನೇ ಪನ್ಪುನ ಇಟ್ಟು ಅಂಚ ನಮಕ್ ಏನಾಗಲ್ಲ ಒಂಜಿ ಶಾಸ್ತ್ರ ಶ್ರವಣ ಮನ್ಪುನಾಗಲ್ಲ ಅದೇ ಅಧ್ಯಯನ ಮನ್ಪುನಾಗಲ ಎಡ್ಡೆ ಭಕ್ತಿಡಕ್ಕೆ ನುಡಿಯರು ಪೊರ್ಲುಡ ಅರ್ಥ ಮಂತೊಂದೇರು ವಿಚಾರ ತೆರಿಯೊಂದೇರು ಅದೇ ಎಡ್ಡೆ ಶಾಸ್ತ್ರ ತೆರಿಯೊಂದ್ರೆ ಅಂಚಿನಕಲ್ ನಮಕೇನು ಅದೇ ಈ ಮಾಯಾವಾದಿ ನಕಲ ಮತ ಕೇಂಡ ಗೋವಿಂದ ಅದೇ ಆಯಗೆ ಗೊತ್ತುಜ್ಜಿ ಆಲ್ರೆಡಿ ಐಕೆ ಗರುಡ ಪುರಾಣ ಬಾರಿ ಪೊರ್ಲು ಪನ್ಪುಣು ನಮ್ಮ ಅದೇ ಮೂಜಿ ವಿಷಯ ಮಾತೆಲ್ಲ ಕೇಂದರತೆ ನೀತಿ ನೀತಿ ಪಣ ಮಾರ್ಗದರ್ಶನ ಗರುಡ ಪುರಾಣದ ನೀತಿ ಹೌದಾ ನೀತಿ ಸಾರ ಅನ್ನೋದು ಅಧ್ಯಯಡ್ ಪನ್ಪೇರು ಉತ್ತಮೈ ಸಹ ಸಂಗತ್ಯಂ ಅಂಚ ನಮ್ಮ ಉತ್ತಮೇರ್ನ ಭಕ್ತೇರ್ನ ಉತ್ತಮೇರ್ ಪಂಡ ಭಕ್ತೇರು ಸಜ್ಜನೇರ ಅಕ್ಲನ ಸಂಘ ಮನ್ಪೊಡಿ ಪಂಡಿತೈ ಸಹ ಸತ್ಕಥಾಂ ಅಂಚದ ನಮ್ಮ ಕೋವೆ ಜ್ಞಾನದ ಪಾತೆರ ಚರ್ಚೆ ಮನ್ಪೇರು ಎತ್ತನ ಪ್ರಶ್ನೆಗೆ ಏನೇದು ಪಂಡಿತರ್ದ ಕೇನೋಡಿ ತಿರಿ ನಕಲ ಅದೇ ಬೊಕ ಅಜ್ಞಾನಿ ನಕಲ ಕೇಂಡ ಆಲ್ರೆಡಿ ನಮ್ಮ ಅಜ್ಞಾನಿ ಅದೇ ಅಂಚದ ಅಕಳಕ್ಕೆ ಏನಾರ ಪಣ ಅಕ್ಲೆ ಗೊತ್ತಿಜ ಅಕಲ್ ನಮ್ಮನ್ನು ಬೊಕ್ಕಲ ಅಜ್ಞಾನಡ್ ಪಾಡುವೆ ಬೊಕ್ಕಲ ನಮ್ಮ ಗೊಂದಲ ಕನ್ಫ್ಯೂಷನ್ ಜಾಸ್ತಿ ಮನ್ಪೇರ್ ಹತ್ತಂದೆ ಗೊಂದಲಗ ಪರಿಹಾರ ಪಣದು ಕೊರ್ಪುಜ ಅಂಚದ ರಡ್ಡು ಪಾಸೆರ ನಮ್ಮ ಆಪಲ್ ನೆನಪು ಮೂಜಿ ವಿಷಯ ಇಟ್ಟು ಪನ್ಪೇರು ಅಂಚದ ಈ ಮುಗ್ಧ ಜನಕ್ಲೇನ ತಪ್ಪು ಸಾದಿಗೆ ಒಯ್ಪೆರೆ ಅಕ್ಲು ವಂಚನಾತ್ಮಕವಾದ ವ್ಯಾಖ್ಯಾನಿಸವರು ಈ ಮಾಯಾವಾದ ತತ್ವಶಾಸ್ತ್ರದ ಕ್ರಿಯೆ ಸಾರ್ವಜನಿಕರಿಗೆ ಅಪಾಯಕಾರಿಯಾದುಂಡು ಸಾಮಾನ್ಯ ಜನಕ್ಲೇನು ಮಸ್ತ್ ಅಕ್ಲು ತುಲೆ ಪೋಪೆರೆ ತಿರ್ತು ಬರುವೆ ಅಕ್ಲು ಅದೇ ಸಾಮಾನ್ಯ ಜನಕ್ ಅಂಚಾಯ್ನೆಡ್ದ ಅವರ ಒವೇ ಧರ್ಮ ಗ್ರಂಥದ ಬಗ್ಗೆ ಆ ಮಾಯಾವಾದಿ ನಕಲ್ನ ಇದು ಯಾಪಲ ಶ್ರವಣ ಮನ್ಪೆರೆ ಬಲ್ಲಿ ಪಂಡದು ಶ್ರೀ ಚೈತನ್ಯರ ನಮಕ್ ಎಚ್ಚರಿಕೆ ಕೊಡ್ತೇರು ಅವೇ ಆ ಶ್ಲೋಕವೇ ಚೈತನ್ಯರ ವಾರ್ನಿಂಗ್ ಪಂತರ್ ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಕೃಷ್ಣ
ಮಾಯಾವಾದಿ ಭಾಷ್ಯ ಸುನ್ಲೆ ಹೋಯ್ ಸರ್ವನಾಶನ್ ಪಂತೇರ್ ಚೈತನ್ಯ ಚರಿತಾಮೃತ ಇದೇ ಅಕ್ಲೆ ಇಡೀ ಪ್ರಕ್ರಿಯೆನೇ ಕೆಡಿಸವರಿಗೆ ಪೂರ ಎಲ್ಲ ಹಾಲ್ ಮನ್ಪೇರು ಆ ವ್ಯಕ್ತಿಯೇ ಪುಳ್ಳು ನಾಸ್ತಿಗ ಅದು ಪೊಪ್ಪೆ ಎರಡೆಲ್ಲಕ್ಕೆ ಏನ್ನತ್ತವೆ ಏರು ಸಂಪ್ರದಾಯ ಡಿಜ್ಜರು ಏರ ಬಾಯಿಗೆ ಬತ್ತನ ಪನ್ಪೇರು ಅದೇ ಭಗವದ್ಗೀತೆ ಸರಿ ಗೊತ್ತೇ ಜಕ್ಲೆ ಅಂಚಿನಕ್ಕೆ ಏನೇರ ಅಲ್ಲಿ ಬಿಲ್ಕುಲ್ ಅವಾಯ್ಡ್ ಮನ್ಪುಡಮ್ಮ ಅದೇ ಮತ್ತೆ ಅಂಚಿನಕ್ಲೇನು ಗುರುಂದು ಸ್ವೀಕಾರನೇ ಮನ್ಪೇರೆ ಅಲ್ಲಿ ಶಾಸ್ತ್ರ ಪನ್ಪುಣು ದಾಲ ದೋಷನೇ ಬರ್ಪುಜೆ ಕೆಲವರಿಗೆ ಅವು ಅಂಚೆ ಅನ್ನ ಫಸ್ಟ್ ಅವಳು ಬತ್ತನ ಅಂಚ ತುಲೆ ಅವು ಏನಲೆ ದೇವರ ನಮ್ಮ ಒಲ ಗಲತ್ ಸಾದಿಡಿತ್ತ ನಮ್ಮಡೊಂತೆ ಪ್ರಾಮಾಣಿಕ ಇತ್ತನೇ ಹಿಡ್ದವರ ದೇವರ ನಮ್ಮನ್ನು ಸರಿ ಸಾದಿಡ್ ಒಯ್ಪೇರು ಅದೇ ದುಂಬುದೇನು ವಿಷಯನು ಐನು ಮಂಡ್ಯದ ಎತ್ತು ಬಾಳು ನಮ್ಮ ಅಂಜ ಪದ್ಮಪುರಾಣ ಅಂತೂ ಪನ್ಪುಣು ಸೀದಾ ಪನ್ಪುಣು ಏತು ಪೊರ್ಲುದ ಶ್ಲೋಕ ಅದೇ ನಮ್ಮೂರನ್ ತೂದಿತ್ತ ಭಾರಿ ಈ ಮಾಯಾವಾದಿ ಇಂಚಿನಾಕಲು ಮಾತ್ರ ಒಳ್ಳೆ ಇರತ್ತೆ ಆಕಲ್ ಸಾಮಾನ್ಯ ಜನಕ್ಲೇನೆ ಗುಂಡಿ ಮನ್ಪೇರು ಭಾರಿ ಸ್ಪಷ್ಟವಾದ ನಮಗೆ ಈ ಶಾಸ್ತ್ರ ತೆರಿಪಾದ ಕೊರ್ಪುಣ್ ಹಂಚದ ನಮ್ಮೂರಣಿಲ ಒಯ್ತ ಶ್ಲೋಕ ತುಯ್ಯ ಪದ್ಮಪುರಾಣಡ್ ತೂದಿತ್ತದೆ ಮಾತೆರೆಗ್ಲ ಗೊತ್ತು ಅಂಚತುಲೆ ಎತ್ ಪೊರ್ಲು ಪದ್ಮಪುರಾಣಡ್ ಪನ್ಪೇರು ವಾ ಗುರುಗೆ ತುಲೆ ಪದ್ಮಪುರಾಣ ಪನ್ಪುನೆ ಶಿವ ಪಾರ್ವತಿ ಪನ್ಪುನೆ ಪದ್ಮಪುರಾಣದ ಉತ್ತರಾಖಂಡ ಗುರುರವಲಿಪ್ತಸ್ಯ ಕಾರ್ಯಮಜಾನತಃ ಉತ್ಪಾತ ಪ್ರತಿಪನ್ನಸ್ಯ ಪರಿತ್ಯಾಗೋ ವಿಧೀಯತೆ ಅಂಚದು ಗುರುಕು ಒಂಜಿ ಮಲ್ಲ ಸ್ಥಾನ ಉಂಟು ಅದೇ ಅಂಚದ ಗುರು ಪಂಡ ದೇವರಿಗೆ ಸಮಾನ ಭಾಗವತಡೆ ನಮಗೆ ಗೊತ್ತಾಪ ಅಂಚದ ಆಚಾರ್ಯ ಮಾಂ ವಿಜಾನೀಯ ಅಂತ ಭಗವಂತ ಪನ್ಪೇರ ಆಂಡ ಎಂಚಿನ ಅಕ್ಲೇನು ನಮ್ಮ ತೆರಿಯೋ ನೋಡು ಪಂಡ ತುಲೆ ಗುರು ಪಂಡ ದೇವರಿಗೆ ಸಮಾನ ಪನ್ಪುನ ಗೌರವ ಉಂಡು ನಿಜ ಆಂಡ ಗುರುವೇ ಸಾದಿ ತತ್ನಗ ದಾದ ಮನ್ಪೋಡು ಅದೇ ಗುರುವೇ ಸಾದಿ ತತ್ನ ದಾದ ಮನ್ಪೋಡು ಈಗ ಒಂಜಿ ವೇಳೆ ಗುರು ಅಹಂಕಾರಿಯಾದಿತ್ತಂಡ ತುಲೆ ಅಹಂಕಾರಿ ನಕ್ಲೇನು ಗುರು ಸ್ವೀಕಾರ ಮನ್ಪೇರೆ ಬಲ್ಲಿಗೆ ಅಹಂಕಾರಿ ಪಂಡ ನೀವು ಸ್ಕಂದ ಪುರಾಣ ಪನ್ಪೇರು ಭಗವಂತ ಬಾರಿ ಪೊರ್ಲುಡ್ ಪನ್ಪೇರು ಲಕ್ಷಣ ಪನೊಂದು ಪೊಪ್ಪೇರು ಇಂಚಿನಕ್ಲ ಜನಕ್ಲೆಗ್ ಗುರು ಆರೆ ಯೋಗ್ಯ ಅಂದ್ ಆ ಗುಣನ್ ಪನ್ಪೇರು ಭಗವಂತ ಬಾರಿ ಪೊರ್ಲುಡು ಬ್ರಹ್ಮಾಜಿಗೆ ಪನ್ಪನೆ ಸ್ಕಂದ ಪುರಾಣದ ಮಾರ್ಗಶೀರ್ಷ ಮಹಾತ್ಮೇಡು ಭಾಗವತ ಮಹಾತ್ಮೇನ್ ಬರ್ಪುಂಡು ಆಯ್ತಾ ಅಧ್ಯಾಯಡು ಒಂಜಿ ಬಾರಿ ಪೊರ್ಲುದ ವರ್ಣನೆ ಮನ್ಪೇರು ಅಂಚನೆ ಬೇತೆ ಬೇತೆ ಜಾಗೆಡು ವರ್ಣನೆ ಉಂಡು ಶಾಸ್ತ್ರಡ್ ಅಂಚದ್ ಅಹಂಕಾರಿ ಆದಿತ್ತಂಡ ಧರ್ಮ ಅಧರ್ಮದ ವ್ಯತ್ಯಾಸನ ಮರತುದು ಅದೇ ಯಾನೆ ಮಲ್ಲ ಜನ ಯಾನ ಪಣ್ಣೆ ಲೆಕ್ಕನೆ ನಡಪುಣು ಯಾನ ಅಕ್ಲೇನು ಎನ್ನ ವಶ ಮನ್ಪೆ ತುಲೆ ಪಂಡ ಈ ಡೋಂಗಿ ಗುರು ದಾದ ಮನ್ಪನೆ ಗೊತ್ತುಂಡೆ ಶಿಷ್ಯರೇನು ఆయన వశం అని పేరు తుప్పారు పండ శిష్యరు యాన పన్నెలకే నోడు ఎన్న కంట్రోల్ బోడు నాండ నిజవాయన గురువు శాస్ತ್ರ పన్పుండు అక్లు ఉండతే ಜನಕ್ಲೇನು ದೇವೇರ್ಡ ಶಾಸ್ತ್ರಡ್ ಶ್ರದ್ಧೆ ಬರ್ಪುಲೆಕ್ಕ ಮನ್ಪವರಿಗೆ ಯಾನ್ ಪನ್ಲೆಕ್ಕಕ್ಕೆ ನೋಡು ಅಕ್ಲು ಪನ್ಪುಜರಿಗೆ నువ్వు ಶಾಸ್ತ್ರ ಪನ್ಪು ನಮ ಸ್ಪಷ್ಟ ಪನ್ಪುಂಡು ಅಂಜ ಇಂಚಿನ ಗುರು ನಮ ಸ್ವೀಕಾರ ಅಂತ ಕುಂಡಿಗೆ ಅಂತೂ 100%. ಅದಕ್ಕೆ ಶಾಸ್ತ್ರ ವಾರ್ನಿಂಗ್ ಕೊರ್ಪುನೆ ಶಿವಜಿ ಪನೊಂದು ಲೇರು ಪರಿತ್ಯಾಗೋ ವಿಧೀಯತೇನ್ ಅಂಚ ಧರ್ಮ ಅಧರ್ಮದ ವ್ಯತ್ಯಾಸನ ಮರತಿತ್ತಂಡ ಬೊರ್ಚಂದನ ಸಾದಿಡ್ ನಡತೊಂದಿತ್ತನ ಅಹಂಕಾರ ಕಾಮ ಕ್ರೋಧಗ ವಶಾಯಿನಕ್ಲೇನು ಗುರು ಮಂತಂದ ಆದವ ಪಲ್ಲೆ ಅದೇ ಗುರು ಅಂತೂ ನರಕ ಪೋಪೇರು ಶಿಷ್ಯರ್ಲ ನರಕ ಪೋಪೇರು ಅಂಡ ನೆಟ್ ಸ್ಕಂದ ಪುರಾಣಡು ಪಾರ್ವತಿಗೆ ಏನ್ ಬೇರು ಶಿಷ್ಯನ ದಾದ ತಪ್ಪು ಗುರುನ ತಪ್ಪತೆ ಐಕ್ ಪನ್ಪೇರು ಶಿಷ್ಯನ ಸಂಕಲ್ಪದ ತಪ್ಪು ಶಿಷ್ಯ ಸಂಕಲ್ಪ ಪಾಡ್ನಾಗ ಪಂಡ ಒಟ್ರಾಸಿನ ಮನ್ಪನತ್ತ ಆಯ್ ತೂಡು ಒಟ್ರಾಸಿ ಏರೇನ ಗುರು ಅದು ಸ್ವೀಕಾರ ಮನ್ಪನ ಎತ್ತಿಗೆ ಅಕ್ಲೇನ್ ತೂವಡಿಗೆ ಅದೇ ಶಾಸ್ತ್ರ ಉಪನೈಕ್ ಅದೇ ಉಪನಿಷತ್ಲ ಪನ್ಪನು ಅಂಚಂಡ ಅಂಚಿನ ಗುರುನು ಬುಡ್ದು ಬುಡ್ಪನ ಸರಿಯಾಯಿನ ಕ್ರಮ ಪಂಡದ ಶಾಸ್ತ್ರ ಪನೊಂದುಂಡು ಸತ್ಯ ಧರ್ಮದ ವ್ಯಕ್ತಿ ಮಲ್ಲ ಎತ್ತು ಪನ್ಪುನ ನೆತ್ತ ವಿಷಯ ಅದೇ ಧರ್ಮಗೆ ಜಯ ಅಧರ್ಮಗೆ ಜಯ ಇಜ್ ಅಂಚದ್ ಇದೇನು ನಮ್ಮ ಕಲ್ಪೋಡು ಅಂಚದ್ ಪ್ರಭುಪಾದ್ ಪನ್ಪೇರು ಅಂಚದ್ ನಮ್ಮ ತುಲೆ ದೇವೇರ್ನ ಬಗ್ಗೆ ಕಲ್ಪನಾಗಲ್ಲ ನಮ್ಮ ಮಸ್ತ್ ಕೇರ್ಫುಲ್ ಅದು ಪೋಡು ಈ ಕಲಿಯುಗಡು ಪೂರ ಮೋಸ ಅನ್ಪನದೆ ಮಲ್ಲ ಮಲ್ಲ ಪಟ್ಟ ಗುರು ಎಂಕ 10 ಜನ ಫಾಲೋವರ್ ಉಳ್ಳೇರು ಅಂಚ ಉಳ್ಳೇರು ಇಂಚ ಉಳ್ಳೇರು ಚೈತನ್ಯ ಮಹಾಪ್ರಭು ಪನ್ಪೇರು ಏರೆಗೆ ಎತ್ತು ಫಾಲೋವರ್ ಇತ್ತನ ಅಕಲ್ ದೇವೇರ್ ನಾಡೆ ಪೋಪುಜರಿಗೆ
હવે તો ચૈતન્ય મહાપ્રભુ ನಮಗೂ ಶಿಷ್ಟಾಷ್ಟಂಗ ದಾದ ಕಲ್ಪಯರ್ ನ ಧನಂ ನ ಜನಂ ನ ಸುಂದರಿಂ ನ ನ ಧನಂ ಕಾಸಿತ್ತಿನ ದೇವರನ್ನು ಪ್ರಾಪ್ತಿ ಮಾಡ್ಕೊಳ್ಳಿ ಇಜ್ಜಿ ನ ಜನ ಮಸ್ತ್ ಫಾಲೋವರ್ ಉಳ್ಳೇರು ಪಣ್ಣೆಲಕೇನು ಹೈಟ್ ದೇವರನ್ನು ನ ಸುಂದರಿ ಒಯ್ದಲ್ಲ ನಾವು ಒಯ್ದಲ್ಲ ಅಂಜ ಚೈತನ್ಯ ಮಹಾಪ್ರಭು ಬಾರಿ ಪೊರ್ಲು ನಮಗ್ ಪಂತಾರೆ ಶಿಷ್ಟಾಷ್ಟಕ ನ ಧನಂ ನ ಜನಂ ನ ಸುಂದರಿಂ ಕವಿತಾ ವಾ ಜಗದೀಶ ಕಾಮಯೇ ಮಮಾ ಜನ್ಮನಿ ಜನ್ಮನೇಶ್ವರೇ ಭವತಾದ್ ಭಕ್ತಿರ್ ಹೈತು ಅಂಚ ದೇವಡೆಂಚ ಪ್ರಾರ್ಥನೆ ಮನ್ಪೊಡಿ ಮತ್ತೆ ಜನ್ಮ ಜನ್ಮಾಂತರಡ್ಲ ಇರ್ನ ಕಾರಣಾರಹಿತ ಮತ್ತೆ ಅಹಿತುಕಿ అయిన భక్తి ఇంక కొరలేని దేవుడికి ನೋಡಿ ದುಲೆ ದುಲಾ ಸಾಮಾನ್ಯ ಜನಕ್ಲೆ ಗೊತ್ತಾಪುಜಿ ಸಾಮಾನ್ಯ ಜನಕ್ಲೆ ಎಂಚಲ್ಲ ಎನ್ನುದು ಬಿಡ್ಪೇರು ತುಲೆ ಐಕೋಸ್ಕರ ನಮ್ಮ ತೆರಿಯೋಡು ಪನ್ಪುನೆ ಅದೇ ಪ್ರಭುಪಾದ ನಮಕ್ ಭಾವಾರ್ಥ ಪನ್ಪೇರು ಅಥವಾ ಪೂರಾ ಶಾಸ್ತ್ರ ಬೇಸ್ಡ್ ಆತ ಸಿಸ್ಟಮೆಟಿಕ್ ಆತ್ ಪಂಡದು ಕೊರ್ಪೇರು ಅದೇ ಎತ್ ಪೊರ್ಲು ಮುಲ್ಪ ಪಂಡೇರು ಅಂಚದ ಅಂಚಿ ಅಕ್ಲೇಡ್ದು ಶ್ರವಣ ಮನ್ಪುನ ವ್ಯಕ್ತಿ ಅತ್ಯುನ್ನತ ಪರಿಪೂರ್ಣತೆ ಪಡೆಯರೆ ಭಕ್ತಿ ಸೇವೆದ ಪಥಗ ಬರ್ರೆ ಯಾಪಗಲ ಅರ್ಹ ಪೂಜೆಗೆ ತುಲೆ ಎರ್ರೇಡ ಕೇಂಡ ಉಂಡತೆ ಪೋಯನೆ ನಮ ಐಕಿರ್ಲಾವ ನಮ್ಮ ಪನ್ಪ ಮಾತಾಡಲ್ಲ ಅದೇ ನಮ್ಮ ಪರಂಪರೆಡು ಉಪ್ಪೋಡು ಏರೇಡ ಕೇನ್ನತ್ತು ಅದೇ ಅಕ್ಲಿ ಎತ್ತು ವರ್ಷ ಪೋಡು ಅಕ್ಲಿ ಮಿತ್ತೇ ಬರ್ಪೂಜೆರ್ ಏತ್ತೋ ತೂಪ ಯಾನಂತ ಮಸ್ತ್ ತೂಪ ಅಕ್ಲುಂಡತೆ ಅಕ್ಲು ಒಟ್ರಸಿ ಪಂಡ ಕೆಲವರಿಗೆ ಉಂಡತೆ ಈ ಯುಧಿಷ್ಠಿರ ಮಹಾರಾಜರ ಪನ್ಪೇರು ಮಹಾಭಾರತದ ವನಪರ್ವಡ್ ಕೆಲವರಿಗೆ ಉಂಡತೆ ಒಂಜಿ ಕ್ಲಾಸ್ ಕೇನುನನೇ ಚಟಗೆ ಕೆಲವರಿಗೆ ಕ್ಲಾಸ್ ಮನ್ಪುನನೇ ಚಟಗೆ ಅಕ್ಲ ಇಟಿತ್ತಿನ ದಾಲ ಮನ್ಪಾಯರ್ ಇಂಚಿನಲ್ಲ ಒಪ್ಪುಂಡು ತುಲೆ ಎತ್ತು ಸೂಕ್ಷ್ಮವಾದ ವಿಷಯ ಶಾಸ್ತ್ರ ಪನ್ಪೇರು ಅಂಚದ ಅಕ್ಲ ಐಕ್ ಬರ್ರೆ ಅರ್ಹ ಪೂಜೆರು ಅಂಚದ ಅರ್ಹ ಆಯರೆಗೋಸ್ಕರ ಸುದೀರ್ಘ ಕಾಲ ಕಲೆಯೊಡಾದು ಬರ್ಪುಣಾಯ ಮಸ್ತ್ ನಮ್ಮಡ ಪ್ರಾಮಾಣಿಕತೆ ಇತ್ತಂಡ ನಮ್ಮ ಒಂಜಿ ವೇಳೆ ತತ್ತು ಮೋಸಡು ಒಂಜಿ ಬುರ್ಚಂದನ ಗುರು ನಾಡೆ ಪೋದಿತ್ತ ನಮಗ್ ಗೊತ್ತು ಜಕ್ಲ ಇಂಚ ದಾನೆ ಅದೇ ಇಂಚಿನ ಮನಸ್ಸು ಬತ್ಲೆಕ್ ಪಾನ ಒಂದುಲ್ಲೇರು ಜನಕ್ಲೇನು ಮರ್ಲು ಕಟ್ಟ ಒಂದುಲ್ಲೇರು ಅದೇ ಅಂಚದ ಆಂಡ ನಮ್ಮ ಪ್ರಾಮಾಣಿಕವಾದಿತ್ತನ ದೇವೇರು ಎಂಚಾಂಡಲ ಮಂತದು ಉಂಡತೆ ನಮ್ಮನ್ ಸರಿ ಸಾಧಿಕನವೇರು ದಾಯಪಂಡ ದೇವೇರು ನಮ್ಮ ಚೈತ್ಯ ಗುರು ಪಂಡ ಆರ್ ನಮ್ಮರ್ದು ಉಲಾಯಿಡ್ದು ನಮಕ್ ಗೈಡ್ ಮನ್ಪೇರು ನಮ್ಮ ಊ ಸಾದಿಡು ಪೋಡು ಊ ಸಾದಿಡು ಪೋಯರೆ ಬಲ್ಲಿ ಅವೇ ಅಂಚದ ಇದನ್ ಪೂರ ಪ್ರಭುಪಾದ ಮುಲ್ಪ ನಮಗ್ ಬಾರಿ ಪೊರ್ಲು ತೆರಿಪಾವೇರು ಅಂಚ ಲಾಸ್ಟ್ ಪ್ಯಾರಾಗ್ರಾಫ್ ನಮಕ್ ಪನ್ಪೇರು ತುಲೆ ಭಕ್ತಿ ಸೇವೆದ ಕಾರ್ಯಲು ಮುಕ್ತಿನ ಮೀಡ್ದು ಅಲೌಕಿಕ ವಾಯನ ಪಂಡದು ಕಪಿಲ ಮುನಿ ಸ್ಪಷ್ಟವಾದ ಪನೊಂದುಲೇರು ಇದೇನು ಪಂಚಮ ಪುರುಷಾರ್ಥ ಪಂಡದು ಲೆಪ್ಪರಾಪುಣ್ ಪಂಡ 4 ಪುರುಷಾರ್ಥ ಧರ್ಮ ಅರ್ಥ ಕಾಮ ಮೋಕ್ಷ ಭಕ್ತಿ ಪಂಚಮ ಪುರುಷಾರ್ಥ ಅವೇ ಅಂಚದ ಸಾಮಾನ್ಯವಾದ ಜನಕ್ಕೆ ಧರ್ಮ ಕಾರ್ಯಲೇಡು ಆರ್ಥಿಕ ಅಭಿವೃದ್ಧಿಡು ಇಂದ್ರಿಯ ತುಷ್ಟಿಡು ನಿರತರಾಪಿರ ಅಂತಿಮವಾದ ಸರ್ವೋತ್ತಮನಾಯನ ಭಗವಂತನೊಟ್ಟಿಗೆ ಐಕ್ಯ ಆಪನ ಮುಕ್ತಿ ಆವಡು ಪನ್ಪುನ ವಿಚಾರಡ್ ಕಾರ್ಯವೆಸಗುವರು ಐನ ಪ್ರಭುವಾದ ಮುಲ್ಪ ಪನ್ಪುನೆ ಧರ್ಮ ಅರ್ಥ ಕಾಮ ಮೋಕ್ಷ ಇದೆ ನಾಳೆ ನೀಡಿ ಮುಟ್ಟ ವರ್ಣನೆ ಮಂತೇರ ಆಂಡ ಭಕ್ತಿ ಈ ಪುರಾ ಪ್ರಕ್ರಿಯೆಲ ಮೀರ್ನ ಅಲೌಕಿಕ ವಾದುಂಡು ಪಂಡ ಪಂಚಮ ಪುರುಷಾರ್ಥ ಅದೊಂದು ಭಕ್ತಿ ಪಂಚಮ ಪುರುಷಾರ್ಥವೇ ಅಂಚದ ಭಾಗವತ ಉಂಡತೆ ನಮ್ಮ ಸ್ಟಾರ್ಟಿಂಗ್ ತುಂಡ ಒಂಜಿನೇ ಸ್ಕಂದದ ಒಂಜಿನೇ ಅಧ್ಯಾಯದ 2ನೇ ಶ್ಲೋಕ ಧರ್ಮ ಪ್ರೋಜಿತ ಕೈತವ ಅಂಚದು ಚೀಟಿಂಗ್ ಧರ್ಮನು ತ್ಯಾಗ ಮನ್ಪುಣಿ ಚೀಟಿಂಗ್ ರಿಲಿಜನ್ ಪಂಡ ಧರ್ಮ ಅರ್ಥ ಕಾಮ ಮೋಕ್ಷ ಪಂಡ ಇಟ್ಟು ಮೋಕ್ಷ ಪಂಡ ದೇವೇರ್ನೊಟ್ಟಿಗೆ ಲೀನ ಆಪುನ ಮೋಕ್ಷ ಐನ್ ಭಾಗವತನ್ ದೆತ್ಪುಂಡು ಅಂಚಂದು ಪರಮೋ ಪಂಡ ಪಂಚಮ ಪುರುಷಾರ್ಥ ಭಕ್ತಿದ ವಿಷಯ ಭಾಗವತ ನಮಕ್ ಪನ್ಪುನ ಅಂಚಾಯ್ನೇರ್ದು ಭಾಗವತರ್ದು ಪುರಾ ಬಗೆತ ಆಡಂಬರ ಧರ್ಮ ಸಂಪೂರ್ಣವಾದ ನಿರ್ಮೂಲ ಆಪುಣ್ ಪಂಡದು ಹೇಳಿಕೆ ಉಂಡು ಶ್ರೀಮದ್ ಭಾಗವತ ಆರಂಭ ಆಪುಣೆ ಅದೇ ಆ ಶ್ಲೋಕಡೆ ಭಾಗವತ ಆರಂಭ ಆಪುಣೆ ಧರ್ಮ ಪ್ರೋಜಿತ ಕೈತವೋತ್ರ ಪರಮೋ ನಿರ್ಮತ್ಸರಾಣಾಂ ಸತಾಂ ವೇದ್ಯಂ ವಾಸ್ತಮತ್ರ ವಸ್ತು ಶಿವದಂ ತಾಪತ್ರಯೋನ್ಮೂಲನಂ ಶ್ರೀಮದ್ಭಾಗವತೆ ಮಹಾಮುನಿಕೃತೆ ಕಿಂ ವಾ ಪರೇರೀಶ್ವರಃ ಸದ್ಯೋ ಅವರುದ್ಯತೇತ್ರ ಕೃತಿಭಿ ಶುಶ್ರೂಷುಭಿ ತತ್ಕ್ಷಣಾತ್ ಸ್ಟಾರ್ಟಿಂಗ್ ಡೇ ಪನ್ಪ ಧರ್ಮ ಪ್ರೋಜಿತ ಕೈತವ ಪಂಡ ಚೀಟಿಂಗ್ ಮೋಸದ ಧರ್ಮ ಅಂಡ್ ಸ್ಟಾರ್ಟಿಂಗ್ ಡೇ ದೆತ್ತಕ್ಕುನು ಭಾಗವತಂ ಪರಮೋ
ಭಕ್ತಿದ ಬಗ್ಗೆ ಪಂಡಿತ ಕೊರ್ಪಣ ಅಂಚದ ಆರ್ಥಿಕ ಅಭಿವೃದ್ಧಿಗೋಸ್ಕರ ಇಂದ್ರಿಯ ತುಷ್ಟಿಗ ಧಾರ್ಮಿಕ ಆಚರಣೆ ಬೊಕ್ಕ ಇಂದ್ರಿಯ ತುಷ್ಟಿಡ ಆಶಾ ಭಂಗ ಆಯ್ನೆರ್ದು ಬೊಕ್ಕ ಸರ್ವೋತ್ತಮನಾಯನ ಭಗವಂತನೊಟ್ಟಿಗೆ ಉಂಜಾಪನ ಬಯಕೆ ಇದೇನು ಪೂರ ಭಾಗವತಡ್ ಸಂಪೂರ್ಣವಾದ ತಿರಸ್ಕೃತವಾತಂಡು ಅವು ತಿರಸ್ಕಾರ ಮಂದಿರ ಸ್ಟಾರ್ಟಿಂಗ್ ಇಡೆ 2ನೇ ಶ್ಲೋಕಡೆ ಅವೇ ಅಂಚದ ಭಾಗವತ ವಿಶೇಷವಾದ ಶುದ್ಧ ಭಕ್ತರಿಗೆ ಉದಿಷ್ಟವಾಯಿನವು ಅಂಚ ಶುದ್ಧ ಭಕ್ತರ ಪಂಡ ಕೃಷ್ಣ ಪ್ರಜ್ಞೆಡು ಭಗವಂತನ ಕ್ರಿಯೆಲೇಡು ಸದಾ ನಿರತರಾಯನಕ್ಲು ಬೊಕ್ಕ ಈ ಅಲೌಕಿಕ ಕ್ರಿಯೆಲೇನು ಸದಾ ಸ್ತೋತ್ರ ಮನ್ಪುನಕ್ಲು ದೇವರ ವಿಚಾರ ಸ್ತೋತ್ರ ಮಂತ ಶ್ರೀಮದ್ ಭಾಗವತಂ ಬೊಕ್ಕ ಬಾಕಿದ ಪುರಾಣಲೇಡು ನಿರೂಪಿತ ವಾಯಿನಂಚಿನೆ ಶುದ್ಧ ಭಕ್ತರು ವೃಂದಾವನ ದ್ವಾರಕೆ ಮಧುರೇಡು ಭಗವಂತನ ಅಲೌಕಿಕ ಕಾರ್ಯಲೇನು ಆರಾಧಿಸವೇರು ಮಾಯಾವಾದಿ ತತ್ವಶಾಸ್ತ್ರಜ್ಞರು ಅವೇಕ್ಲೇನು ಕತೆ ಪಂಡದು ಸಂಪೂರ್ಣವಾದ ತಿರಸ್ಕರಿಸವೇರು ವಾಸ್ತವಿಕವಾದ ಅವು ಮಹತ್ತಾಯನ ಆರಾಧನೀಯ ವಿಷಯವಾದುಂಡು ಅಂಚಾದ ಅವು ಭಕ್ತರಿಗೆ ಮಾತ್ರ ಆಸ್ವಾದವಾದುಂಡು ಅವೇ ಭಕ್ತರಿಗೆ ಮಾತ್ರ ಆಸ್ವಾದ ಅವೇ ಮಾಯಾವಾದಿ ಬೊಕ್ಕ ಶುದ್ಧ ಭಕ್ತರೆಡು ಉಪ್ಪುನ ವ್ಯತ್ಯಾಸ ಮಾಯಾವಾದಿನ ಅಕ್ಲೆ ಓಲೋ ಸರಿ ಗೊತ್ತಾಗ್ಲಿ ಅಕ್ಲು ಒಂಜೇಕ್ ಪಂಡ ಅಕ್ಲೆಗೆ ಉಂಡ ತೆತುಲೆ ಪಂಡ ಅಕ್ಲೆಗೆ ಭಕ್ತಿದ ನೆಕ್ ಕಂಪೇರ್ ಮಂತ್ರ ಅಕ್ಲೆಗೆ ಜ್ಞಾನ ಸರಿ ಇಜ್ಜ್ ಅಕ್ಲು ತೆರಿದೇರು ಆಂಡ ಭಕ್ತಿದ ಲೆವೆಲ್ಡ್ ಅಕ್ಲನ ಜ್ಞಾನ ಬಾರಿ ಕಮ್ಮಿ ದಯಪಂಡ ಶಾಸ್ತ್ರ ಅನ್ನು ಮತ್ತೆ ಅರ್ಥ ಆಪನ ಭಕ್ತಿ ಬತ್ತನಕ್ಲೆ ಮಾತ್ರ ಬಾಕಿದಕ್ಲೆ ಅರ್ಥನೇ ಆಪುಜಿ ದಾದಾನೇ ಗೊತ್ತಾಪುಜಿ ಅಂಚದ್ ಮುಲ್ಪ ಪಾರಿ ಪೊರ್ಲುಡು ಪ್ರಭುಪಾದೇರು ನಮಕ್ ಈ ಭಾವಾರ್ಥಡ್ ನಮ್ಮ ತುಯ್ಯ ಒಂಜಿ ಶ್ಲೋಕನ್ ಚರ್ಚೆ ಮಂದ ಅಂಚದ ಇನ್ನು ಪುರ್ಲುಡು ನಮಕ್ ಪ್ರಭುಪಾದ ಎಕ್ಸ್ಪ್ಲೇನ್ ಮಂತೇರು ಮುಲ್ಪದೆ ಅಂಚದ ನಮ್ಮ ಆ ವಿಷಯನ್ ಮತ್ತ ಚರ್ಚೆ ಮಂತ ಅಂಚದು ಬಾಕಿದ ನೆಕ್ಸ್ಟ್ ಶ್ಲೋಕನ್ ನಮ್ಮ ಎಲ್ಲದ ಕ್ಲಾಸ್ಡ್ ನಮ್ಮ ಚರ್ಚೆ ಮಂತ